Hi simple boy, welcome to my live. Simple boy, coffee ಆಂಡೆ? ಸೈಲೆಂಟ್ ಅತ್ತಿಯೇ, ಪಾತೆರ್ನ ಕೇನುಜೆ. ಸಿಂಪಲ್ ಬಾಯ್, ಸೈಲೆಂಟ್ ಅತ್ತಿಯೇ, ಪಾತೆರ್ನ ಕೇನುಜ. Radhe Radhe. Sunita Mishra, thank you so much. Sunita sis, welcome to my live. ಅಪರೂಪ ಆತರು ಅಂದಿಯೇ ಸಿಂಪಲ್ ಬಾಯ್. ಇತ್ತ ಅಪರೂಪ ಆತೀನಿ. ಅಪರೂಪ ಅಂಡ ಎಡ್ಡೆ ಅತಿ. ಏರ್ಲ ಲೆತ್ತು ಕೇನುವೇರು ಅಪರೂಪ ಅಂಡ ರಪ್ಪ. ಇತ್ತೆ ಬಲ ಶಾಲೆ ರಜೆ ಅತ್ತೆ ಜೋಕ್ಲೆಗ್, ಒಡೆಲ್ಲ ಪೋಯರೆ ಉಪ್ಪುಂಡು, ಬೊಕ ಬೇಲೆ ಉಪ್ಪುಂಡು. ಸಿಂಪಲ್ ಬಾಯ್, ರಾಜ್ ಸುನೀತಾ ದೀದಿ ಪನೊಂದುಲ್ಲೆರ್. ಸುನೀತಾ दीदी, आपको सिंपल बॉय नमस्ते कर रहे. ಬೊಡ್ಡಿ ಲೈಕ್ ಡನ್ ಪನೊಂದುಲ್ಲೆರ್. Thank you, thank you Sunita Mishraji, thank you so much. Hello. ಅಪರೂಪ ಅಂಡ ಖರ್ಚು ಜಾಸ್ತಿ. ದಾಯಿ ಖರ್ಚು ಜಾಸ್ತಿ ಅಪರೂಪ ಅಂಡ? Thanks bye ಪನೊಂದುಲ್ಲೆರ್. ಅಲ್ಲಿ ಇರೆಗ್ thanks ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್. कैसे हो आप सुनीता दीदी? सुनीता दीदी, आप कैसे हो? कैसी है? शाम को चाय पीती हो सी साहब? चाय, कॉफी क्या पीती हो सी साहब? ಮಿಕ್ಸರ್, ಚಕ್ಕುಲಿ, ಶೇರ್, ಕರಕಡ್ಡಿ ಕೊನೋಡು. ಓ, ಅಂಚ ಖರ್ಚು ಜಾಸ್ತಿ ಅದೇ ಸಿಂಪಲ್ ಬಾಯ್. ಅಯ್ಯೋ, ಮಿಕ್ಸರ್, ಚಕ್ಕುಲಿ ಅವು ಪೂರ ಬೊಡ್ಚಿ ಎಂಕ್. Thanks क्यों? Thanks क्यों? मैं ठीक हूँ सिंपल बॉय ಪನೊಂದುಲ್ಲೆರ್ ಸುನೀತಾ ಮಿಶ್ರಾ. ಮಿಕ್ಸರ್, ಚಕ್ಕುಲಿ, ಶೇ ಖಾರ ಕಡ್ಡಿ ಪೂರ ಎಂಕ್ ಬೊಡ್ಚಿ ಸಿಂಪಲ್ ಬಾಯ್. ಅವು ಪೂರ ಓಲ್ಡ್ ತಿಂಡ್ರೆ. ಇತ್ತೆ ಪಿಜ್ಜಾ, ಬರ್ಗರ್ ಅವು ಪೂರ. आप कहाँ से हो दीदी? सुनीता में सुनीता दीदी, आप कहाँ से हो? सिंपल भाई पूछ रहे हैं आपसे। मैं ठीक हूँ सिंपल बॉय. Thanks दाय पंडा दीदी बोलने के लिए, thank you. Okay okay simple boy, ಈ ಅಕ್ಕ ಪಂಡರ್ಗೆ thank you ರೇ. ಇರೆಗ್ ಅರ್ಥ ಆಪುಂಡು, ಯಾನ್ ಚೂರು ಚೂರು ಪನ್ಪಿನಿ ಇರೆ. ನೋಡಿ, ಓಹೋ, ಆ ಬೊಕ ಪಿಜ್ಜಾ, ಬರ್ಗರ್ ಕನೊಡಾಂಡ ಖರ್ಚು ಜಾಸ್ತಿ ಅತೆ, ಐಕ್ ಪನ್ಯ. ಇತ್ತೆ ಇರ್ ಚಕ್ಕುಲಿ ಅವು ಪೂರ ಏರ್ ತಿನ್ಪೇರು? ಜೋಕುಲು ತಿನ್ಪಿನವು. ಶುಕ್ರಿಯಾ ದೀದಿ. ಎರೆಗ್ ಮಲ್ಲ ಬೋರ್ಡ್ ಮಾರ್ರೆ ಅಂದಿ. ಬೊಕ ಎಲೆ ಪೂರ ಆಪುಜಿ. असम में रहती हूँ, बिहार से हूँ. अले असम उडुपुंगे. असम में रहने वाली सुनीता दीदी, बिहार से हूँ. ओके ओके, बिहार से. ಅಲ್ಲೇ ಅಸ್ಸಾಂ ಉಡುಪುನ್ಗೆ ಸಿಂಪಲ್ ಬಾಯ್, ಕೇಂಡಂತೆ ಓಲು ಉಪ್ಪುಡು. ಎಂಕುಲು ಪಾಲದಕುಲು, ಪಲದಕುಲು, ಪಲದಕುಲು. ವಾ ಪಲದಕುಲು. दीदी सुपर दीदी, ऐसा बोल रहे हैं सिंपल बॉय. सुनीता दीदी के लिए सुपर. ಯಾನ್ ಬಿನ್ನೆರ್ ಕಟ್ಟೆರೆ ಬರ್ಪುಜಿ ಇರೆನ ಇಲ್ಲಗ್, ಬೊಡ್ಚಿ. ಇರೆ ಬತ್ತನ ಖರ್ಚಾಪುಂಡತೆ ಸಿಂಪಲ್ ಬಾಯ್, ಐಕ್ ಯಾನ್ಲ ಲೆಪ್ಪುಜಿ. ಒಂಜಿ ಸ್ವಂತ ಇಲ್ಲ ಅವಳ ಅಪಗಿರೆ ಲೆಪ್ಪು. ಅಪಗ ದಾಲ ಕೊರಚಿ ಬತ್ತದ ರಡ್ಡ್ ವನಸುಂದು ಪೋಲೆ. ಪಾಪದಕುಲು ಅಂದಂದ್ ಪಾಪಗೆ ಎಂಕುಲು ದಾನೆ ಮಲ್ಲಕುಲ ಎಂಕುಲ ಪಾಪದಕುಲೆ ಸಿಂಪಲ್ ಬಾಯ್ ಎಂಕುಲ ಪಾಪದಕುಲೆ ಪಾಪ ಬಡಾವ. ಏರಿತ್ತ ಶ್ರೀಮಂತರು ಸಿಂಪಲ್ ಬಾಯ್ ಏರ್ಲ ಶ್ರೀಮಂತರಿಜ್ಜೆ ಮಾತೆಲ್ಲ ಪಾಪದಕುಲೆ ಉಪ್ಪು. ಅತ್ತೆ ಸಿಂಪಲ್ ಬಾಯ್ ನಮ್ಮ ಪನ್ಪಿನ ಡ್ರೆಸ್ మన ಮಾತೆಲ್ಲ ಬೆಂದದ್ದು ತಿಂದದ್ದು ಬೆಂದದೇ ತಿನ್ನೋಡು ಮಾತೆಲ್ಲ. ಹೌದಾನೆ ಸೇಲೆಡ್ ಮನ್ಪುನಿ ಯಾನ್ ಲೆಪ್ಪುಜಿ ಅಂತ ಯಾನ್ ಲೆಪ್ಪೆ ಸಿಂಪಲ್ ಬಾಯ್ ಏಪ ಗೊತ್ತಿನ ಎಂಕೊಂಜಿ ಸ್ವಂತ ಇಲ್ಲ ಅವಡ ಅಪಗಿರೇನು ಖಂಡಿತ ಲೆಪ್ಪೆ ಹೊಸ ಇಲ್ಲಾಗ ಬರೋಡು ಬಿನ್ನೆ ಅಪಗ ದಾಲ ಪತಂಬರೇಜಿ ಖಾಲಿ ರಡ್ಡು ವನಸುಂದು ಪೋಯರ್ಡ ಗಮ್ಮತ್ ವನಸ್ ಪೂರ ಉಪ್ಪುಡತೆ ಅಪಗ ಒಂಜಿ ಐನಾಜಿ ಬಗೆ ಕಜ್ಜಿಪ್ಪು. मुझे कुछ समझ में नहीं आ रहा है। दीदी हम लोग तुलु में बात करते हैं दीदी, ये तुलु भाषा है। सुनीता दीदी आप मुझसे बात कीजिए। मालूम मालूम है लेकिन समझ में नहीं आ रहा है, सुनने में अच्छा लगता है। Thank you दीदी, thank you so much. हमारा भाषा बहुत अच्छा है दीदी, सब भाषा अच्छा है दीदी, हिंदी तुलु इंग्लिश सब। मुझे दोनों दो भाषा आता है, कन्नड़ा तुलु और थोड़ी थोड़ी हिंदी आता है, इतना ही। वो सिंपल बॉय है ना सिस, उसको हिंदी आता है, आप हिंदी में बात कीजिए सिंपल बॉय से। वैष्णवी और बंधु हाय मामी, हाय वैष्णवी। वैष्णवी ಕಾಫಿ ಅಂಡ ಚಾ ಅಂಡ. Welcome to my life. Ranjith Salian ಬಂದರು ಅಕ್ಕ ಎಂಚ ಉಲ್ಲಾರ? ಹುಷಾರುಲ್ಲೆ ರಂಜಿತ್ ಅವರೇ, ಈರೆಂಚ ಉಲ್ಲಾರು? ಲೈಕ್ ಕೊರಿ ಅಕ್ಕ, thank you so much Ranjith ಅವರೇ, thank you so much. Coffee and Ranjith. Vaishnavi coffee and ಇನ್ನ ನಿನ್ನ ಕಾಫಿ ಅಂಡ ವೈಷ್ಣವಿ? ಲೈಕ್ ಕೊರಿ ಅಕ್ಕ, thank you so much. ಯಾನ್ಲ ಸೌಖ್ಯ ಅಕ್ಕ ಬರೊಂದುಲ್ಲೆ ರಂಜಿತ್ ಸಾಲಿಯಾನ್. ಈರ್ದಾದ ಪರ್ಪಿನಿ ಕಾಫಿ ಪರ್ಪಿನ ಚಾ ಪರ್ಪಿನ ರಂಜಿತ್ ಅವರೇ? सुनीता दीदी शॉर्ट वीडियो सुपर। हाँ सुनीता दीदी का short video really super super. Okay bye, चाय बनाने जा रही हूँ। ओके दीदी, thank you so much, आपने लाइव में आकर हमें सपोर्ट किया, thank you so much. ಎನ್ನ ಆಂಡ್ ವಯಸ್ಸು ಎನ್ನ ಚಾಂಡ್ ಚಾದು ಬತ್ತದ ಕುಲ್ಲಿನಿ ಲೈವ್. ഞാൻ പേര് പരപ്പിനക്ക പറഞ്ഞത്. Okay okay, milk milk okay. Sunita दीदी मैं भी आऊँगा चाय पीने के लिए। हाँ जाके आओ सिंपल बाय, चाय पी के आ जाओ। ಅಣ್ಣಪ್ಪ ಅಣ್ಣಿ ಅವ್ರು ಬಂದರು, ಲೈಕ್ ಡನ್ ಅಂತೇಳಿ. Thank you Annappa ಅವರೇ, thank you so much. ಅಣ್ಣಪ್ಪ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you ಅಕ್ಕ. ನನ್ನ ನವೀನ್ ಅಕ್ಕ ಅಂತ ಹೇಳ್ತಿದ್ದಾನೆ. Thank you, thank you. ಹಾಂ ಮಾಮಿ ಪನಂದುಲ್ಲೇರು ವೈಶು. ಸುನೀತಾ दीदी, मैं भी आऊँगा. ಓಕೆ ಓಕೆ. ಜೈ ಶ್ರೀರಾಮ್ ಅವ್ರು ಬಂದರು. ಹಾಯ್, ಎಂಚ ಉಲ್ಲರು ಮಾರೈತಿ? ಹುಷಾರುಲ್ಲೆ ಈರೆಂಚ ಉಲ್ಲರು? ಜೈ ಶ್ರೀರಾಮ್. ಅಣ್ಣಪ್ಪಣ್ಣಿ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. ನೈಸ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much Annappa ಅವರೇ. Thank you, thank you Annappa ಅವರೇ, thank you. ಒನಸಾಂಡ ಮಾರೈತಿ ಕೇಳೋದಿಲ್ಲ. ಹಾಂ, ಒನಸಾಂಡ್. ಜೈ ಶ್ರೀರಾಮ್ ಅವರೇ, ನಿಮ್ದಾಯ್ತಾ? ಇರಾಂಡೆ ಒನಸ್. ಜೈ ಶ್ರೀರಾಮ್. ಎನ್ನಾಂಡ್ ಒನಸ್? ಅಣ್ಣಪ್ಪಣ್ಣಿ ಅವರೇ, thank you so much. Simple boy ಹೌದಾನೆ? ಸೇಲೆಡ್ ಪನ್ಪಿನಿ. ಜಾವೋ ಜಾಕೆ ಆವೋ ಸಿಂಪಲ್ ಬಾಯ್. ಅಂದು ಸಿಂಪಲ್ ಬಾಯ್ ಜಾವೋ ಜಾಕೆ ಆವೋ ಪಂಡ ಪೋದು ಪರ್ದು ಬಲೆ ಪನ್ಪಿನಿ. ಚಾ ಬೊಕ ಎಂಚ ಪನ್ಪಿನಿ? ಸಿಂಪಲ್ ಬಾಯ್ ಬೊಕ ಜೋರುಡು ಪಂಡ ಬೊಕ ಪನ್ಪರ್. ಜೋರುಡು ಪಂಡ ಸಂಗೀತ ಸಿಸ್ ಎಂಕ್ ಜೋರು ಮಲ್ತೇರು ಪನ್ಪರ್. ಅಣ್ಣಪ್ಪ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you Annappa ಅವರು, thank you so much. ಯಾನ್ ಸೂಪರ್ ಪನಂದುಲ್ಲೇರಿ. ಜೈ ಶ್ರೀರಾಮ್. ಓಕೆ ಸರ್, ಜೈ ಶ್ರೀರಾಮ್ ಅವರೇ. ಮತ್ತೆ ಕಾಫಿ ಆಯ್ತಾ ನಿಮ್ಮದು? ಎಂಚ ಪೂರ ದಾಯ ಕಮೆಂಟ್ ಪಾಡುವೇರು? ಅಯ್ಯೋ, ಅವು ಅಕುಲು ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ನು. ಅಪ್ಪ ನಿಕಲ ಮೆಸೇಜ್ ಪೂರ ಸ್ಕಿಪ್ ಮಾಡ ಮಲ್ಲೆ. ನಾನು ಮೆಲ್ಲ ಮೆಲ್ಲ ನಾಡೊಂದು ಬರ್ಪೆ. ಆಂಡ್ ಪನದುಲ್ಲೇರು. ಜೈ ಶ್ರೀರಾಮ್. ಆಂಡ್ ಪನದುಲ್ಲೇರು. ಅಣ್ಣಪ್ಪಣ್ಣಿ ಅವರು ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಅಯ್ಯೋ ದೇವಾ, ಪನದುಲ್ಲೇರು. ಸಿಂಪಲ್ ಬಾಯ್, ಸಿಂಪಲ್ ಬಾಯ್ನ ಮೆಸೇಜ್ ಹೊಡಿಪೋಂಡು. ಅಯ್ಯೋ, ತೆಲಿಕೆಡ್ ಸೈತು. ತೆಲಿಕೆ ದಾದೆ ದಾಲ ತೆಲಿಕೆ ಜಕ್ಕ ಬೊಕ್ಕ ಚಾ ಅಕ್ಕ ದಾದೆ ರಶ್ ತಿನ್ ರಸ್ಕ್ ತಿಂಡ. ರಸ್ಕ್ ತಿಂತುಜಿಯೇ. ಚಾ ಖಾಲಿ ಚಾ ಬನ್ನಿ ರಸ್ಕ್ ತಿಂತಿನ. ಹೆಂಗ್ ತೆಲಿಕೆ ಬರ್ಬಿಡಿ ಸಿಂಪಲ್ ಬಾಯ್ ನಾವು. ಈ ರಸ್ಕ್ ತಿಂತು ರಸ್ಕ್ ಇಜ್ಜಿ. ಸಿಂಪಲ್ ಬಾಯ್ ಇತ್ತೆ ಒಂದು ಪಿಜ್ಜಾ ಬೊಕ್ಕ ಬರ್ಗರ್ ಕತ್ ಕೊರ್ಪೆರ್ಗೆ. ಐಕ್ ಅವೇನ್ ತಿಂಡ್ರೆತ್ತೆ? ಅವೇನ್ ಕನ್ಪಿರಂದು ಕಾಪುನು ಆರು. ಸಿಂಪಲ್ ಬಾಯ್ ಕನ್ಪಿನ ತೋಜ್ಜಿ. ಅಯ್ಯೋ, ಸೇಲೆನಾ ಮೇಲನ ಹೆಂಗ್ ಗೊತ್ತಾಬುಜಿ ಮಾರ್ರೆ. ಆರು ತರೆ ತಿನ್ಪುನಿ ಅನ್ನಂದು ತರೆ ತಿನ್ಪುನಿ. ಅನ್ ಲೈವ್ ಬತ್ತು ತರೆ ತಿನ್ಪಿನಿ ಅಂದು. ಏರು ತರೆ ತಿನ್ಪಿನಿ ಗೊತ್ತಾಪುಂಡು. ಸಿಂಪಲ್ ಬಾಯ್, ಯಾರು ತಲೆ ತಿನ್ನುವುದು? ನಾನು ತಲೆ ತಿನ್ನಲಿಲ್ಲ. ನಾನು ಕಾಂಡೆ ಪೂರಿ ತಿಂದಿದ್ದೇನೆ ಮತ್ತು ಮಧ್ಯಾಹ್ನ ಊಟ ಮಾಡಿದ್ದೇನೆ. ಮಧ್ಯಾಹ್ನ ನಮಗೆ ತೇಡೆ ಕಜಿಪು, ತೇಡೆ ಮೀನು ಬಕ್ಕ ಡಿಸ್ಕೋ ಮೀನು ಫ್ರೈ ಎಂಗ್ಲೆಗಿನಿ. ಅಕ್ಕ ಯಾನ್ ಇರ್ನ ಪಪ್ಪಸ್ ಪೋಯಿ ಅಕ್ಕ. ಓ ದೇವರೇ, ಎಂಕ್ ಐಸ್ ಕ್ರೀಮ್ ಇಷ್ಟ ಇಜ್ಜಿಯೇ. ರಂಜಿತ್, ದಾದೆ ಗೊತ್ತುಂಡು, ಐಸ್ ಕ್ರೀಮ್ ಇಷ್ಟ ಇಲ್ಲ ನನಗೆ. ಓ ದೇವರೇ, ಸಿಂಪಲ್ ಬಾಯ್ ಒಲ್ಲೆರ್ಗೆ? ಸಿಂಪಲ್ ಬಾಯ್ ಐಸ್ ಕ್ರೀಮ್ ಇಷ್ಟನೇ ಇರೆಗ್? ಅದೇ ರಂಜಿತ್ ಲೆಕ್ಕೊಡು ಪಾರ್ಟಿ ಕೊರ್ಪೆರಿಗೆ ಪಬ್ಬಸ್ಡ್. ಎಂಕ್ ದುಂಬೆ ತೆಮ್ಮ ಸ್ಟಾರ್ಟ್ ಆಗ್ತದೆ ಕೂಡ. ಐತೆ ಐಸ್ ಕ್ರೀಮ್ ತಿಂಡಳ ಕೇರ್ನ ಬೊಡ್ಚಿ. ತೇಡೆ ಪುಲಿ ಮುಂಚಿ ಎಡ್ಡೆ ಆಪುಂಡು. ತೇಡೆ ಪುಲಿ ಮುಂಚಿ ಪಂಡ ದಾದ ಗೊತ್ತುಂಡೆ? ಒಂಚೂರು ತಾರೈ ಪಾಡೋಡು ಐಕ್. ಮಸ್ತ್ ಪುಲಿ ಮುಂಚಿಲ ಅತ್ತ, ಚೂರು ತಾರೈ ಪಾಡ್ದು ಅಮ್ಮ ಮಲ್ಪಿರತ್ತೆ. ಮಸ್ತ್ ಲಾಯ್ಕ್ ಅಪ್ಪುಡು ಕಜಿಪು ನಮ್ಮ ಮಲ್ತಿನ ಕಜಿಪು. ಆ ಹಾ ಹಾ, ತಿಂದು ಕೂಡ ಕುಡು ತಿನ್ಕಂಡಾಪುಂಡು. ವಾ, ತೇಡೆ ಮೀನು ಮಾರ್ರೆ. ಅಂದಿ ಬರಸದಲ್ಲ ತೇಡೆ ಮೀನಿ ಮೊಲ ಮೊಲ ಇತ್ತು ಮೀನು. ಭಾರಿ ಶೋಕ ಆತು ನಮ್ಮ ಮಲ್ದಿನ ಕಜಿಪು. ಸಾಲ್ಯಾನ್ ಸಾಲ್ಯಾನ್ ಕಿಡ್ನಿ ಇಲ್ಲಿ ಐಸ್ ಕ್ರೀಮ್ ಪೂರ ತಿನ್ನುವೇರು ಅಂದ್ ಪರ್ಸು ನಿಲ್ಕೆಪ್ಪುಡು ಮಾರ್ರೆ. ಐಸ್ ಕ್ರೀಮ್ ತಡೆ ಪೋಪಿ ಕುಸಲ ಅವಳ ಪಬ್ಬಸ್ಗ್. ಅಕ್ಕ ಇರೆಗ್ ಬರ್ರೆ ಮನಸ್ಸಿಜ್ಜತೆ. ಅಯ್ಯೋ, ಮನಸ್ಸಿಜ್ಜಿ. ಮಾಮಿ ಕೈಪು ಪಾರ್ಸಲ್ ಮಲ್ಪುಲೆ. ಆವು ಆವು, ಪಾರ್ಸಲ್ ಮಲ್ಪುಗ. ಇಷ್ಟನಾ ವೈಶು? ತೇಡೆ ಇಷ್ಟನಾ? ಯಾನ್ನ ಪಲ್ಲೆ ಸು ಏನನ ಪಲ್ಲೆ. ಸುಮಕ್ಕನ ಬೀಡಿ ಮಾತ್ರ ಸೂಪರ್. ಅಂಜಿ ಪ್ರಸಾದನ ಸುಮಕ್ಕನ ಬೀಡಿ ಎಡ್ಡೆ ಬಲ್ತಿಂಡು. ಮಾತ ಏತ ಜನ ತೂತೀರಿ. ಆರೆ ಮರಡಿ ಬೀಡಿ ಕಟ್ಟಣೊಂಜಿ ಶಾರ್ಟ್ ಮಾಡಿದಿರಿ, ಶಾರ್ಟ್ ವಿಡಿಯೋ. ಅವು ಎಡ್ಡೆ ವೈರಲ್ ಆತುಂಡು. ಸುಮಕ್ಕ ಈ ಕಡೆ ಬೈದಿತ್ತೀರಿ. ಸುಮಕ್ಕ ಕೂಲಿ ಬೇನೆಗೆ. ಅಂದ ಸಿಂಪಲ್ ಬಾಯ್ ಬ್ರದರ್, ಚೂರು ಜಾಗ್ರತೆ ಇಪ್ಪೊಡು. ಏಡ್ಸಿರ್ತಿ. ಅಯ್ಯೋ, ಮಕ್ಕಳು ರಡ್ಜರಿ ಎಂಚಿನ ತೇಡೆ ಮುಲಿ ಮುಂಚಿಗೆ. ಹಾ ಮಾಮಿ ಬರೋದು ಅಂದ ತೇಡೆ ಇಷ್ಟನಾ ವಯಸ್ಸು? ಕಡಪುರ್ಗ ಕಡಪುರ್ಗ. ಯಾರೆಲ್ಲ ಸಂಗೀತ ಅವರ ಡ್ಯಾನ್ಸ್ ನೋಡಿಲ್ಲ, ದಯವಿಟ್ಟು ನೋಡಿ, ಕಮೆಂಟ್ ಹಾಕಿ ಬನ್ನಿ. ಓ ಪ್ರಶ್ನೆ ಇತ್ತೆ ನೆನೆ ಮಾತಿರ್ಗಳನ್ನು ಡ್ಯಾನ್ಸ್ ನೋಡಿಂದ. ಓ ಸುಮಾ ಎಚ್, ಅರೆ ಅಂದಿಯೇ ಬೀಡಿ ಬಾರಿ ಶಾರ್ಟ್ ವೈರಲ್ ಆತನ ಅಂದರ್ನ ಬೀಡಿದ. ಯಾನ್ ಮೊರೆನ್ ಒಂಜಿಕೆ ಪೋದಿತ್ತನು ಇನಿ ಬಕ್ಕ ತೂತುಜಿ. ಬೀಡಿ ಕಟ್ಟುನುಂಡು ನಮ್ಮ ಸುಮಕ್ಕ. ಹಾ ಸುಮಕ್ಕನ. ಸಂಗೀತ ಅವರ ಡ್ಯಾನ್ಸ್ ವಿಡಿಯೋ ನೋಡಿ ದಯವಿಟ್ಟು. ಹೌದೌದು, ನೋಡಿ ಆಯ್ತಾ. ಮಾಮಿ ಚಿಕನ್ ಬಿರಿಯಾನಿ ಪಾರ್ಸಲ್ ಮಲ್ಪ್ಲೆ ಅವೆ. ಯಾವ ಚಿಕನ್ ಬಿರಿಯಾನಿ ಮಲ್ದಿಜಿ ವಯಸ್ಸು ಮಲ್ಪನಾಗ ಖಂಡಿತ ಪಾರ್ಸಲೇ. ಒಂಜಿ ಕೆ ಪಂಡ ಒಂಜಿ ಒಂಜಿ ಕೊಟ್ರ, ಒಂಜಿ ಕೊಟ್ರ ಒಂಜಿ ಸಾರ. ಒಂಜಿ ಕೆ ಪಂಡ ಒಂಜಿ ಸಾರ ಪೋತು ಐದು ಹೆಚ್ಚ ಪೋತು. ನಾಂಗೆ ನಾನು ಐದು ಬೊಕ್ಕ ತೂತು ಬೀಡಿ ಫೇಮಸ್ ಆತನೆ ಎಂಗಳ ಬೀಡಿ. ಹಾಯ್ ವೈಶು ತಂಗಿ ಬನಂದುಲ್ಲೇರು. ವೈಶು ತಂಗಿಗೆ ನಮಸ್ತೆ ಬನಂದುಲ್ಲೇರು. ಹಾ ಮಾಮಿ ಬನಂದುಲ್ಲೇರು ವೈಶು. ವೈಶು ಇಲ್ಲಡೆ ಪೋತಾನಾ? ಅಣ್ಣಪ್ಪನ್ನಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you Annappa ಅವರೇ. Thank you so much. Thank you, thank you Annappa ಅವರೇ. Thank you, thank you, thank you, thank you, thank you ಅಕ್ಕ. ನನ್ನ ನನ್ನ ಅಕ್ಕ ಒಂದು ವಾ ಪದ್ಯ ರಂಜಿತ್ ಅವರೇ, ಒಂದು ವಾ ಲೈನ್ ಓ ಪದ್ಯದ ಲೈನ್ ಚಿಲು. ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you. ಈರು ಪಲ್ನೆ ಚಿಕನ್ ಬಿರಿಯಾನಿ ಏಪ ಮಲ್ಪೋರ್ ಬಂದು? ಚಿಕನ್ ಬಿರಿಯಾನಿ ಏಪ ಮಲ್ಪುಗ ತೂಕ? ಚಿಕನ್ ಕಮ್ಮಿ ಆನಾಗ ಮಲ್ಪುಗ. ಚಿಕನ್ ಇತ್ತ ರೇಟ್ ಜಾಸ್ತಿ ಆತನಿಗೆ. ಕೋಡೆ ತಿಂಚೆ ಚಿಕನ್ ರೇಟ್ ಜಾಸ್ತಿ ಉಂಡಿಗೆ. ಏಪ ಚಿಕನ್ ಕಮ್ಮಿ ಆಪಡ್ತಿಲ್ಲ ರೇಟ್ ಆನಿ ಚಿಕನ್ ಬಿರಿಯಾನಿ. ಅಣ್ಣಪ್ಪ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you Annappa ಅವರು. Thank you. Super supporting, thank you. ಏ ಅಣ್ಣ, ಹಾಯ್ ಅಣ್ಣ ಬನಂದುಲ್ಲೇರು ವೈಷ್ಣವಿ. ಹಾ ಮಾಮಿ ಓಕೆನಾ ಅಕ್ಕ? ಅವು ಪದ್ಯ ಅತ್ತ ಅಕ್ಕ. ಅವು ಎನ್ನ ಅಕ್ಕನ ಮೋ ಸ್ಪಾಟ್ ಒಂಜಿ ಮೆಸೇಜ್ ಮಾಡಿ. ಓಕೆ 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 ಯಾನ್ ಪದ್ಯ ಅಂದೆಂಡಿನಿ. ಯಾನ್ ಪದ್ಯ ಅಂದ್ ಪದ್ಯ ಪಂಡ್ರೆ ಪೋಪಿನವೇನು. ಯಾನ್ ಇಲ್ಲಡುಲ್ಲೆ ವೈಶು. ಹಾ ಮಾಮಿ ಬರಂದುಲ್ಲೇರು ವೈಶು. ಪಿಂಚಿ ಉಲ್ಲೇರು ಜೋಕುಲು ಉಲ್ಲೇರು. ಅಕುಲು ಮೂಲೆ ಎಪ್ಪುನು ರಂಜಿತ್ ದಾದೆ ಗೊತ್ತನೆ. ಅಕುಲು ಚಾ ಪರ್ರೆ ಬರ್ಪೇರು ಅಂಚ ಕಾಂಡೆ. ಅಕುಲು ಮೂಲೆ ಎಪ್ಪುನು ಚಾ ಪರ್ರೆ ಕಾಂಡೆ ಎನ್ನಡೆ ಬರ್ತೀನಿ ಅಂಚ. ಅಕ್ಕ, ಈ ಪ್ರೀತಿ ಯಾಕೆ ಭೂಮಿ ಮೇಲೆ ಇದೆ? ಹಾಂ, ಅವು ಪ್ರಜ್ಞಾತೆ ಅಂಜಿ. ಈ ಪ್ರೀತಿ ಏಕೆ ಭೂಮಿ ಮೇಲಿದೆ, ಬೇರೆ ಎಲ್ಲೂ ಜಾಗ ಇಲ್ಲದೆ? ಪ್ರೀತಿಸಲು ಕಾರಣವೇ ಈ ಹೃದಯ. ಉತ್ತರ ತಿಕ್ಕಳದೆ. ಪ್ರೀತಿ ಏಕೆ ಭೂಮಿ ಮೇಲಿದೆ ಪಂಡ, ಪ್ರೀತಿಗೆ ಉಪ್ಪೆರೆ ಬೇತೆ ಓಲ ಜಾಗ ಇಜ್ಜಿ ಅರ್ಥ. ಅಯ್ಯೋ, ಇರೆಗ್ ದಾದ ಹಿಂಸೆ ಕೊರ್ಪುಡಿ ರಂಜಿತ್ ಅವರೇ? 500 ಕರಿಂಡ್ ಶಾರ್ಟ್, 5000 ಕರಿಂಡ್ ಅಂದೆ. ಬೀಡಿದಾನೆ ಬೀಡಿದ ಪಂಜನೆ ಬೀಡಿದ ವೈರಲ್ ಆಗ್ತದೆ. ದಾದಾಂಡ್ ರಂಜಿತ್ ಸಲೇನವರೇ, ನಿಮ್ಗೆ ದಾದಾಂಡ್? ಮೇಡಮ್, ನಂಗೆ ಲವ್ ಸ್ಟೋರಿ ಕೇಳುಗ. ರಂಜಿತ್ ಅವರದ್ದು ಲವ್ ಸ್ಟೋರಿ ಅಂತ ಎಂತ ಅಂತ ಕೇಳುವ. ಈರು ಪಂಡ ಗೊತ್ತಪ್ಪಿನತೆ ರಂಜಿತ್ ಅವರೇ? ಪದ್ಯನ ಇದು, ಹಿಂಸೆ ಕೊರೊಂದು. ಸುಮಕನತೆ ಸಿಂಪಲ್ ಬಾಯ್, 500 5000 ಕರಿಂಡತೆ, 5K ಅಂಡ. ಪಾತ್ ಅಂದ್ ನಮ್ಮ ರೀಲ್ಸ್ ಮಲ್ದಿನ. ಓ ಮುರಂದನ ಅಗೇಲ್ದಾನಿ ಮಲ್ದಿನ ಆಲು ಬರೀತದ ಅಪಗನ. ಅವು ಆತು ಪೋತುಜಿದೆ ವಯಸ್ಸು ಮುಂದು ಯಾವ ಗೊತ್ತು ಒಂದು ಪೋತು ನಮ್ಮ ಮೊಕಲ್ನ ಮುರಂಜಿ ಡ್ಯಾನ್ಸ್ ಮಲ್ದಿತ್ತಿರದ ನಿಶ್ಚಯದಾನೆ. ಅವು 15K ಪೋಂಡು. ಬೊಕ ನಮ್ಮ ನಮ್ಮ ಕೆಲವು ಒಂಜಿ ರಡ್ಡ್ ಮೂಜಿ, 2K, 3K ಪೂರ ಪೋತುಂಡು. ಒಂಜಿ ಕೆಲವು 1K ಅಂಚ ಪೂರ ಪೋತುಂಡು ಕೆಲವು. ಲೋನ್ ಭೂಮಿಯಲ್ಲಿ ಮಾತ್ರ ಸಿಗುದು ಅದಕ್ಕೆ. ಹೌದೌದು, ಲೋನ್ ಭೂಮಿಯಲ್ಲಿ ಮಾತ್ರ ಸಿಗುದು ಅದಕ್ಕೆ ಅಂದೆ. ಈ ಪೊಂಜೋಗು ಮುಕ್ಕುರನೇ ಉಪ್ಪುನಿ ಮಾರ. ಬೊಕ ದಾದ ಉಂಡು ಮಾರೆ? ಪ್ರೀತಿ ಏಕೆ ಭೂಮಿ ಮೇಲೆ ಉಂಡು ಗೊತ್ತುಂಡತೆ. ಬಕ್ಕ ಬಕ ಈ ಭೂಮಿ ಮೇಲೆ ದಾದ ಉಂಡು? ಮುಕ್ಕುರನೇ ಉಪ್ಪುಂಡು. ದಿನಕ್ಕೊಂಜಿ ಐಟಮ್ ಮಲ್ತ್ ಮಲ್ತ್ ತಿನ್ಪಿನಿ ಅದೇ. ತಿನ್ಪಿನೆಕ್ ದಾಲ ಇಜ್ಜಿ. ಇತ್ತೆ ತಿಂತೆ ತಿನ್ನೆ ಬತ್ತುಂಡು ಸಿಂಪಲ್ ಬಾಯ್. ಬಕ ಬಕ ಸೀಕ್ ಬಂದ ಪೂರ ತಿನ್ರೆ ಆಪುಣ. ಅಯ್ಯೋ, ಅಗೇಲ್ದ ವೀಡಿಯೋ ಅಗೇಲ್ದ ನಿಂಗೆ ಪೋದಿತ್ತತೆ. ಅಂಚ ಅವಳು ಜೋಕುಲು ಪೂರ ಒಟ್ಟುಗು ಫೋಟೋ ವೀಡಿಯೋ ತೆತ್ತಿತ್ತ, ಅವೇನು ಪಾಡ್ದಿತ್ತೆ. ಅವು ಒಂಜಿ 75 ಪೋತುಂಡು ಆತೆ ವ್ಯೂಸ್. ಕೆಲವೊಂದ್ಸಲ ಎರಡು ಮೂಜಿ ದಿನ ಬೊಕ್ಕ ಪೋಪುಂಡು. ಎಂಕುಲೆ ಜೋಕುಲು, ಎಂಕುಲು ಜೋಕುಲು ಅತ್ತೆ, ಮೊಕುಲು ಪೂರಲ್ಲ ಏನಾರು ಮಾಮಿ ಪನ್ಪೆರತ್ತೆ, ಅಕುಲು ಒಟ್ಟು ಸೇರ್ದು ಪನ್ಪಿನ. ಅಗೇಲ್ದ ಪಾಡ್ದಿಜ್ಜಿ. ಅಗೇಲ್ದ ಯಾನ್ ಪೋಣನೆ ಲೇಟ್ ಆತು ನಾನು. ತಮಾಷೆಗೆ ಅಕ್ಕ. ಓ, ತಮಾಷೆಗ ಯಾನೊಂಜಿ ದಾದನ ಸ್ಟೋರಿ ಉಂಡು ಅಂದೆನ್ಯ. ನನ ಉದ್ದ ಪೋಯ್ಪೊಡ್ಚಿ ಅತ್ ಯಾನೆನ್ನೆ ವಲ್ಲ. ಓ, ಮಸ್ತ್ ಬೇಜಾರುಂಡು ತೋಜುಂಡು. ದಾದನ ಸ್ಟೋರಿ ಇಪ್ಪೊಡು. ಅಜ್ಜಲ ಎನ್ನುವೇರು ಎಂಕ್ ವಾ ನಮೂನೆದ ಭಕ್ತಿ ನಕುಲು ಉಲ್ಲೇರಂದ್. ಅಯ್ಯೋ, ಅವು ಅತ್ತಿಯೇ ಎಂಕುಲು ಪೋದಿತ್ತತೆ. ಅಪ್ಪಗ ಎಂಕುಲು ಪೋನ ಲೇಟ್ ಆತನ ಅಗೆಲ್ದವ್ಲು. ಬೊಕ್ಕ ವನಸ್ ಪೂರ ಆಯ್ಕ ಪೂರ ಕುಲೊಂದತೆ ಪುರ್ಸೋತುಡು. ಅಪಗ ಒಂಚೂರು ಜೋಕುಲು ಪಂಡೇರು, ಬಂಗ್ ಮಾಮಿ ಫೋಟೋ ವೀಡಿಯೋ ದೆಪ್ಪುಗ, ವೀಡಿಯೋ ದೆಪ್ಪುಗ ಅಂದ್. ಐಕ್ ವೀಡಿಯೋ ದೆತ್ತಿನಿ. ಒಂಚೂರು ವೀಡಿಯೋ ದೆತ್ತ್ ಐತ ಒಂಜಿ ಪದ್ಯ ಪಾಡ್ದು ಪಾಡ್ದೆ ಕೋಡೆ. ಅವು ಒಂಜಿ 75 ವ್ಯೂಸ್ ಆಂಡ್ ಆತೆ. ಅಕ್ಕ, ಅಲ್ಪ ನೆಟ್ವರ್ಕ್ ಇಜ್ಜಿ ಅಕ್ಕ, ಕಟ್ ಕಟ್ ಆಪುಂಡು ಲೈವ್ ಅಂದಂದು. ಮುಲ್ಪ ಚೂರು ನೆಟ್ವರ್ಕ್ ಕಮ್ಮಿ ಉಂಡು. ಒಂಜಿ ಸಿಂಪಲ್ ಬಾಯ್ ಪೂರ ನೆಟ್ವರ್ಕ್ ಪತ ಪೋತುಂಡು. ಅಂಚಿ ಫೋನ ಪತ ಪೋಪಿನಿ ಸಿಂಪಲ್ ಬಾಯ್. ಬೊಕ್ಕ ಕೊರಿಯರ್ಲ ಇಜ್ಜಿ ನೆಟ್ವರ್ಕ್ ಮುಲ್ಪ. ಮೂಲು ಕಟ್ ಕಟ್ ಆಪುಂಡು ಪಾತೆರ್ನ. ಯಾ ಸಿಂಪಲ್ ಬಾಯ್ಡ ಪನ್ಪಿ, ನೆಟ್ವರ್ಕ್ ಒಂಜಿ ಪತೊಂದು ಪೋಚಿ ಮುಲ್ತುಂಡು. ಅಯ್ಯೋ ರಂಜಿತ್ ಅವರೇ, ಆರ್ ಪನ್ನೆತೆ ಸಿಂಪಲ್ ಬಾಯ್, ಪ್ರೀತಿ ಏಕೆ ಭೂಮಿ ಮೇಲೆ ಪಂಡ ಮೂಲ್ ನೋನ್ ಮೂಲ್ ಮಾತ್ರ ತಿಕ್ಕುನಿಗೆ. ಕಾಂಡೆ ಲೈವ್ ಮಲ್ಪುನ ಬಾಯಿಡ್ ಪುಂಡಿ ಇತ್ತುಂಡ ಪಾತೆರೊಂದು ಇಜ್ಜಂಡ್. ಓ ಕಾಂಡೆ ಸಿಂಪಲ್ ಬಾಯ್, ಕಾಂಡೆ ಏತ್ ಲೆತ್ತೆ. ಒಂಜಿ ನಮಸ್ತೆ ಬಂದು ಪೋತಾರ್ ಮಾರ್ರೆ. ನಮಸ್ತೆ ಬಂದು ಪೋಯಿಪೆಟ್ಟಿಗೆ ಏನ್ ಬತ್ತೆ ಬತ್ತದು ಸಿಂಪಲ್ ಬಾಯ್, ಸಿಂಪಲ್ ಬಾಯ್ ಲೆತ್ತೆ. ಇಲ್ಲ, ಆಬ್ಸೆಂಟ್, ಸಿಂಪಲ್ ಬಾಯ್ ಆಬ್ಸೆಂಟ್. ಅಂಚ ಈ ಸೀದಾ ಪೋತೀನಿ. ಒಂಜಿ ನಮಸ್ಕಾರ ಪಾಡ್ದು ಪೋಯಾರು. ಬೊಕ ಯಾನ್ ಒಂಜಿ ಏತ್ ಲೆತ್ತ್ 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 ಎಂಕ್ ಸಾಕಾಂಡ್. ಬೊಕ ಬೊಕ ಬೇತೆಕುಲು ಪೂರ ಬತ್ತೆರ್. ಇನಿ ಪೂರಿ ಪೂರಿ ಇನಿ ಕಾಂಡೆ ಚಾಕ್. ಇರೆಗ್ ಸಾಲೆಗ್ ಬರ್ನಾಗ ಒಂಜಿ ಒಂದು ಸ್ಟಾರ್ಟ್ ಆಪುಂಡು ಅತೆ ಸಿಂಪಲ್ ಬಾಯ್. ಸಾಲೆಗ್ ಬತ್ತ್ ಕುಲ್ಲೆರೆ ಇಜ್ಜಿ ಪಿದಯಿ ಪೋಪುಂಡು ಅಂಜೊವು. ಬೊಕ ಕಾಫಿ ಆಂಡೆ ಸಿಂಪಲ್ ಬಾಯ್ ಕಾಫಿ ಆಂಡ ಅಂದ್ ಪಂಜರ್ ಆ ಇರ್ ಸುನೀತಾ ಸಿಸ್ಟರ್ ಕಾಫಿ ಪರ್ದು ಬರ್ಪೆ ಅಂದ್ ಪೋಯಿನತೆ ಸುದ್ದಿ ಇಜ್ಜಿ. ಓ ಸಾರಿ ಸಾರಿ ಉಂದೆಟುಂಡು ಒಡೆ ಮುಟ ಮಾಮಿ ಸಿಂಪಲ್ ಬಾಯ್ ನಮಸ್ತೆ ಮಂತೆರ್ ಪನ್ ಇರೇನ ತೂನಾಗ ಪೋಡಿಗೆ ಆಪುಂಡು ಅಂಚ ಅವು ಬರ್ಪಿನಿ ಅಂದಂದ್ ಎನನ್ ತೂನ ಯಾನ್ ಪಂಡ ಕೋಲ್ ಪತ್ತೊಂದು ಕುಲ್ಲುವೆತೆ ಅಂಚ ಪೋಡಿಗೆ ಆಪಿನಿ. ಮಾಮಿ ಸಿಂಪಲ್ ಬಾಯ್ ನಮಸ್ತೆ ಮಂತೆರ್. ಆ ಸಿಂಪಲ್ ಬಾಯ್ ಪಿರ ನಮಸ್ತೆ ಮಲ್ಪುಲೆ ಅವೇ. ಅಕ್ಕ ಸದಾ ಹಸನ್ಮುಖಿ ಸಿಡಿದೆದ್ದರೆ ಜ್ವಾಲಾಮುಖಿ ಅತೆ ಅಕ್ಕ ಬೊಕ್ಕ ತೂವೆ ಪೊತ್ತು ಅಂದ್ ಅಗ್ನಿಶಾಮಕ ದಕುಲೆ ಬರೋಡು ಪಿಂಕಿನ ಪುರ್ತಿ ಸುನೀತಾ ದೀದನ್ ಫ್ರೆಂಡ್ ಮಲ್ಪೆ ಆವ್ ಆವ್ ಮಲ್ಪಲೆ ಮಲ್ಪಲೆ. Thank you Ranjit ಅವರೇ, thank you supporting message ಅಕ್ಕೆ. ಸಂಗು ಟೀಚರ್ ಸಂಬಲ್ ಲಿಂಗರ್ ಪಾತಿರು ಸಬ್ಬಲ್ ಲಿಂಗದ ಜಿ ವಯಸ್ಸು ಸಿಸ್ ದಾದೆ ಕಜಿಪಿಕೇನೊಂದುಲ್ಲೆರ್ ಮ್ಯೂಟ್ ಉಂಡು ಪಾತಿರ್ಲೆ ಪಾತಿರೊಂದುಲ್ಲೆ ಪಾತಿರೊಂದುಲ್ಲೆ ವೈಶುಕ್ ದಾದ ಕಜಿಪುದೆ ವೈಶು. ಇನಿ ಕಟೀಲ್ಗ್ ಪೋದಿತ್ತೆರ್ಗೆ ಅಂಚ ಅವ್ಲೆ ವನಸ್ ಮಲ್ತೆರ್ ಅಕುಲು. ವೆಜ್ ಮಾಮಿ ವೆಜ್ ಇನಿ ವೆಜ್ ಕಟೀಲ್ ಪೋದಿತ್ತೆರ್ ಅಂಚ ವೆಜ್ ಇನಿ ಕಟೀಲಿಗ್ ಓಡುದಿತ್ತು ಬತ್ತಿನ ಬತ್ತಿನಕುಲು. ಕಟೀಲು ದೇವಸ್ಥಾನ ಪೋತಿನಿ ದೇವಸ್ಥಾನ. ಸಿಂಪಲ್ ಬಾಯ್ ನಮಸ್ತೆ ಪನೊಂದಿಲ್ಲ ನಂದು ಅಕ್ಲು ಕಟೀಲು ಪೋತೀನಿ ಅಂಚ ಇರೆಗ್ ಗೊತ್ತಾಯ್ಜೋ ಕಟೀಲು ದೇವಸ್ಥಾನ. ಎಂಕುಲು ಕಟೀಲು ಪಂಡ ದಾದ ಗೊತ್ತನೆ? ಕಟೀಲು ಪಂಡ ಊರ್ದ ಇಂಚ ಪುದರತೆ. ಕಟೀಲು ಕಟೀಲು ಪಂಡ ದೇವಸ್ಥಾನ. ಎಂಕುಲು ಕಟೀಲು ಪಂಡ ದೇವಸ್ಥಾನ ಕಟೀಲು ಪನ್ಪಿನಿ ಅಂಚ. ದೇವಸ್ಥಾನ ಅಂದ್ ಬರ್ಪುಜಿ ಅಂಚ. ಶಿವನೇ ಶಂಭುಲಿಂಗ ಕಟೀಲು ಪನಿಪೆಟ್ಟಿಗೆ ಮೊಕುಲು ಕಟೀಲು ದೇವಸ್ಥಾನ ಪೋತಿರಂದ ಅಂಚ. ಟೆಂಪಲ್ಗೆ ಪೋತೀನಿ ಅಂದ್ ಅಂದ್ ಗೊತ್ತಾನ ಗೊತ್ತಾನ ಅರೇ ಫಸ್ಟ್ ಗೊತ್ತಾದಿತ್ತಿಜಿ. ಶಿವನೇ ಶಂಭುಲಿಂಗ ಅಂದ್ ಅವು ಏರ್ನ ಡೈಲಾಗ್ ಸಿಂಪಲ್ ಬಾಯ್? ತೂಗುದೀಪ ಶ್ರೀನಿವಾಸನ ಆಗ್ತದೆ. ಟೆಂಪಲ್ಗ್ ಪೋತೀನಿ ಪನೊಂದುಲ್ಲ ವೈಶು. ಮನಸ್ಸೇ ಗೊತ್ತಾನ ಮಾರೈತಿ ಹೋಗ್ಬಿಡ್ತಿ. ಅವು ಚೂರು ದಾದ ಕೆಲವೊಂದ್ಸಲ ಬುಡ್ಪತ್ ಪನ್ನೊಡು ಅಪ್ಪುಂಡು simple boy. Dhirendra Gopal, yes yes, Dhirendra Gopal. Thoogudeepa Srinivas Darshan ಒಪ್ಪದೆ. ದಾನೆಕ್ಕ ಎನ್ನ ಮನಸ್ಸು ತೆರಿಯಂದೆ ಪೋವ ಎನ್ನ ಬಾಪು ಪಿಂಗಾರ ಪೂವ ದಾನೆ ಪೊಣ್ಣೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವ. ಬಾರಿ ಶೋಕದ ಪದ್ಯತೆ. ನಾನೇ ಅಕ್ಕ ಎನ್ನ ಮನಸ್ಸಿರೆಗ್ ತೆರಿಯಂದೆ ಪೋವ. ಓ ಯಾನ್ ಪದ್ಯ ಪಂಡ ಸಿಂಪಲ್ ಬಾಯ್ ಬಲ್ತೊಂದುಲ್ಲೇರು ಬಲ್ತೊಂದುಲ್ಲೇರು ಬಲ್ತೊಂದುಲ್ಲೇರು. ಮೆಲ್ಲ ಬಲಿಪುಲೆ ಮೆಲ್ಲ ಬಲಿಪುಲೆ ಸಮಾಧಾನ. ತಕದಿಮಿ ತಕದಿಮಿ ದಂತದ ಬೊಂಬೆ ಸೌಂದರ್ಯದ ನೂರಂಬೆ ಗುರಂಬೆ ರಾಜ್ಕುಮಾರಿ. ಗೋಪಾಲ್ನ ಅಕ್ಕ ಡೈಲಾಗ್ ಅಂದನ್ ಧೀರೇಂದ್ರ ಗೋಪಾಲ್ನ ಅಕ್ಕ ಅಂದನ್ ಪಂಡೇರು ಸಿಂಪಲ್ ಬಾಯ್ ಪಂಡೇರು ಧೀರೇಂದ್ರ ಗೋಪಾಲ್ನ. ಸೂಪರ್ ಮಾಮಿ ಬರೋದಿಲ್ಲ. Thank you, thank you Vaishu, thank you. Are simple ಬಲ್ತೊಂದುಲ್ಲೇರು ಪದ. ಸಿಂಪಲ್ ಬಾಯ್, ಆ ಸಿಂಪಲ್ ಬಾಯ್ ನಲಿಪುನು ಇತ್ತೆ ನಲಿಪುನು. Dance dance. ಅವನ್ನ ಅವೇ ದರ್ಶನ ಪಪ್ಪ ಅವೇ ದರ್ಶನ್ನ ಡ್ಯಾಡಿ ಗೊತ್ತಾ? ಪಿಕ್ಚರ್ದ ಗೊತ್ತುಂಡ ಅದೇ ಸ ರಂಜಿತ್ ಸಾಲ್ಯನ್. ರಂಜಿತ್ ಅವರಿಗೆ ಪಿಕ್ಚರ್ದ ಪೂರ ಗೊತ್ತುಂಡು ಎಡ್ಡೆ ಅದೇ. ಅಂದು ತೂಗುದೀಪ ಶ್ರೀನಿವಾಸ್ ಪನ್ಯತೆ ಆನೆ ಕಡೆ ಏಪ ತೆರಿಯುನು ಅಕ್ಕ ನನ ಒಂಜಿನೆ ಈರ್ ಒಂಜಿ ಸ್ಟೋರಿ ಉಂಡು ಬಂಡಾರ ಅವು ಬೊಡ್ಚಿ ಬಂಡಾರ. ಓಕೆ, ನಾನು ಇದಾದ ನಿಕುಲು ಪಂಡ ಗೊತ್ತಾಪಿನತ. ತೂಗುದೀಪ ಶ್ರೀನಿವಾಸ್ ಅವರು ದರ್ಶನ್ ಅವರ ತಂದೆ ಒಂದೊಂದು ಗೊತ್ತುಂಡು. ಮುರಣಿ ಭಾವನ ಇಲ್ಲಡು ತಮ್ಮನ ದಾನಿ ರೀಲ್ಸ್ ಮಂದಾತೆ ಐಕೇತ್ ಬೈದು ಅವ್ವ. ಓ ಬಡ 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 ಕಣ್ಣಮ್ಮ ಐಕ ಐಕ್ 2K ಬೈದನು. 2K I ರಡ್ಡ್ ರಡ್ಡ್ಲ ಪಾಡ್ದೇನ್ ಐಕ್ ರಡ್ಡೆಕ್ಲ 2K ಬೈದನು. ಸಂಗೀತಕ್ಕ ನಮಸ್ಕಾರ ಪನೊಂದುಲ್ಲೆರ್ ಜಿ ಕೆ ಭಟ್ರ್. ನಮಸ್ಕಾರ ಭಟ್ರೆ, ಎಂಚೊಲ್ಲಾರು? ಕಾರ್ಬೇನ್ ಎಂಚುಂಡು? ಲೈಕ್ ಕೊರಿಯ ಪನೊಂದುಲ್ಲೆರ್. Thank you, thank you so much. ಒಂಜಿ ವರ್ಷದ ತೆರಿವ ಎಂಜಿನಂದೇ ಗೊತ್ತಾಪುಜಿ ರಂಜಿತ್ ಅವರೇ. ದರ್ಶನ್ ಅವೇ ತೂಗುದೀಪ ಶ್ರೀನಿವಾಸ್ ದರ್ಶನ್ ಅವರ ತಂದೆ ಅಂತ ಗೊತ್ತಾಯ್ತು. ಇವರು ಹೇಳಿದ್ರು ಯಾರು ಯಾಲ್ ಅವೇ ಪನ್ನೆ ಕಡೆ ಸಿಂಪಲ್ ಬಾಯ್ಡ್ ತೂಗುದೀಪ ಶ್ರೀನಿವಾಸ್. ಆಯ್ಕೆ ಬಾರಿ ಅಪರೂಪ ಅಂದಿಯೇ. ಅಪರೂಪ ಪಂಡ ಫಂಕ್ಷನ್ ಪೂರ ಉಂಡು ಬೊಕ ಜೋಕ್ಲೆ ಶಾಲೆ ರಜೆ ಅತ್ತೆ. ಕೆಲವೊಂದು ಸಲ ಪ್ರಾಪ ಒಡೆಲ ಪೋಯರಪ್ಪುಂಡು ಅಂಚ. ಅವೇ ದರ್ಶನ ಪೊಪ್ಪ ಪಂದು. ಓಕೆ ಓಕೆ, ಗೊತ್ತಾಂಡಿಯೇ ರಂಜಿತ್ ಅವರೇ. ಹಾ ಮಾಮಿ ಪನೊಂದುಲ್ಲೆರ್. ಅಂದಂದ ಐಕೆ 2K 2K ಬೈದನು ವೈಶು. 2K 2K ಬೈದನು. ಒಂಜೊಂಜಿ ಪೋಂದುಂಡು ಇತ್ತಲ್ಲ, ಒಂಜೊಂಜಿ ಒಂಜೊಂಜಿ ಪೋಂದುಂಡು. ದರ್ಶನ್ ಒಂಜಿ ವರ್ಷ ಒಂದು ಒಂದು ಸಪೋರ್ಟಿಂಗ್ ಮೆಸೇಜಾ ರಂಜಿತ್ ಅವರೇ? ಓ ಸಿಂಪಲ್ ಬಾಯ್, ವಾಲಿಕುಮ್ ಸಲಾಂ ಭಟ್ರೆ ಪನೊಂದುಲ್ಲೆರ್ ಭಟ್ರುಗ್. ಭಟ್ರೆ ಅಲ್ಲಿ ಸಿಂಪಲ್ ಬಾಯ್ ಇರೆಲ್ಲ ಎತ್ತೊಂದುಲ್ಲೆರ್. ಎನ್ನ ಮೆಸೇಜ್ ಸ್ಕಿಪ್ ಅವ್ವೇತೆ ಇನ್ನ ಮೆಸೇಜು? ಓ ಮೆಸೇಜ್ ಸ್ಕಿಪ್ ಸಿಂಪಲ್, ಓ ಮೆಸೇಜ್ ಸ್ಕಿಪ್ ಆಂಡ್? ವಾಲಿಕುಮ್ ಸಲಾಂ ಭಟ್ರೆ ಅವತೆ ಪಪನಿಯ ಬೇತೆ ಓಲ್ ಸ್ಕಿಪ್ ಆಯ್ನಿ. ಸಿಂ ಭಟ್ರು ಬಂದರು, ಲೈವ್ ವೈರಲ್. ಆ ಭಟ್ರು ಬತ್ತೀರು, ಲೈವ್ ವೈರಲ್ ಆಪುಂಡು ಪಂಡೇರು. ಓ ಅವ್ವಾ, ಓದಿಯೆ ಓದಿಯೆ, ಮೆಸೇಜ್ ಓದಿಯೆ. ದರ್ಶನ್ ಮೇರ್ ಅವೇನೆ ಪಾಡುಂಡು. ರಂಜಿತ್ ಸಪೋರ್ಟಿಂಗ್ ಮೆಸೇಜ್ ಪಾಡೊಂದುಲ್ಲೆರ್. Okay, thank you, thank you. ಅತ್ತಕ್ಕ ಎನ್ನ ಜನ್ಮದಾತೆ ಅಂದ್. ಅವೇ ಅವೇ ಡ್ಯಾಡಿ, ಅಪ್ಪ, ಅಮ್ಮೇರು ಬೊಕ ಪೊಪ್ಪ ಪೂರ ಒಂಚತೆ ರಂಜಿತ್ ಸಾಲ್ಯಾನ್. ಏತ್ ಪುದರುಂಡು ಗೊತ್ತುಂಡೆ? ತಂದೆ, ಅಪ್ಪ, ಡ್ಯಾಡಿ, ಅಮ್ಮೇರು ಬೊಕ್ಕ ಜನ್ಮದಾತರು ಬೊಕ್ಕ ಪೋಷಕರು, ಪಾಲಕರು ಏತುಂಡು. ಅಯ್ಯೋ ಸಿಂಪಲ್ ಬಾಯ್, ದಾದ ಗೊತ್ತುಂಡೆ ಸಿಂಪಲ್ ಬಾಯ್? ಅಯ್ಯೋ, ಫ್ಯಾನ್ ದೀತೀನಿ ಸಿಂಪಲ್ ಬಾಯ್, ಸಿಕ್ಕೆ ಆಪುಂಡು ಫ್ಯಾನ್ the sound. ಅವು ಸಿಕೆಟ್ ಕುಲ್ಲೆರ್ ಆಪುಜಿ. ಗರಗಸದ ಮಿಲ್ಡ್ ಇಜ್ಜಾನ್ ಮೂಲು. ಫ್ಯಾನ್, ಟೇಬಲ್ ಫ್ಯಾನ್ the sound ಅವು. ಅವು ಜೋರ್ ಫಾಸ್ಟ್ ದೀತಲ್, ಫಾಸ್ಟ್ ಉಂಡು. ಹ್ಞೂ ಅಕ್ಕ, ಜನರಲ್ ನಾಲೆಜ್ ಅಕ್ಕ. ಅಂದ್ ಅಂದ್, ಜನರಲ್ ನಾಲೆಜ್ ಅಂದ್. ಹ್ಞೂ ಅಕ್ಕ, ಜನರಲ್ ನಾಲೆಜ್ ಅಕ್ಕ. ರಂಜಿತ್ ಅವರು ಸಪೋರ್ಟಿಂಗ್ ಅಲ್ಲಿ. Thank you, thank you Ranjit ಅವರೇ, thank you so much. ಭಟ್ರು ಪೋಯಿರಿ. ಸ್ವಿಮ್ಮಿಂಗ್ ಪೂಲ್ ಲಾಗಿಲಿ ಮೂಲು ಸ್ವಿಮ್ಮಿಂಗ್ ಪೂಲ್ ಇಜ್ಜಿ. ಯಾನ್ ಜೋಕುಲೆ ಸ್ವಿಮ್ಮಿಂಗ್ ಕಲ್ಪಾವೊಡು, ಒಂಜಿ ಕ್ಲಾಸ್ ಪಾವೊಡು ಎನ್ನುನು. ಮುಲ್ಪ ಓಲ್ ಕೈತಲ್ ಉಂಡು? ಹ್ಞೂ ಅಕ್ಕ, ಜನರಲ್ ನಾಲೆಜ್ ಅಕ್ಕ. ಸ್ವಿಮ್ಮಿಂಗ್ ಪೂಲ್ ಏತ್ ಪೊರ್ತು ಕುಲ್ಲೊಲಿ ಸಿಂಪಲ್ ಬಾಯ್. ಬೊಕ್ಕ ಬರೋಡೆ ಅಪ್ಪುಂಡು. ಐತ ಫ್ಯಾನ್ ಎಡ್ಡೆ, ಫ್ಯಾನ್ ದ ಕೈತಲಾಂಡ ಜೆಪ್ಪರೆ ನಿದ್ರೆಲ ಬರ್ಪುಂಡು. ಇತ್ತೆ ಏರ್ಲ ಇಜ್ಜಿಡ ನಿನ್ನೆ ಅಡೇಗೆ ಮ್ಯೂಟ್ ಜೆಪ್ಪು ನಿನ್ನೆ. ಭಟ್ರು ಓಮ ದೀಯರೆ ಪೋಯೆರ್. ಭಟ್ರು ಇಚ್ಚೆರ್. ಅವೇ ಭಟ್ರು ರಡ್ಡ್ ಮೆಸೇಜ್ ಪಾಡ್ದ್ ಭಟ್ರು ಇಜ್ಜೆರ್. ಅಯ್ಯೋ, ಅಲ್ಲಿ ಅವಳಿತ್ತೆ ಪೂರ ಬಂದೋಬಸ್ತ್ ಮಲ್ದೆರ್ ಅತೆ. ಸಿಂಪಲ್ ಫುಲ್ ಒಂದು ಪೂರ ಪಾಡ್ದೆರ್ ಅವ್ರು. ಫುಲ್ ಬಂದೋಬಸ್ತ್ ಉಂಡು ಕೂಡೂರು ಸಂಕಡ್. ಭಯಂಕರ ಸಿಕೆ ಅತೆ. ಎಂಚಿನ ಎಂಚಿನ ಸಿಕೆ, ಎಂಚಿನ ಸಿಕೆ. ಇರೆನ ಲೈವ್ ಕಾಪೆರೆ ಎಂಕುಲು ವಾಚ್ ಮ್ಯಾನ್ ನಕುಲ. ಈರ್ ಪೋದು ಜೆಪ್ಪೆರೆ ಅತ್ತಿಯೇ ಸಿಂಪಲ್ ಬೈ. ಏರ್ಲ ಇಜ್ಜಿಡ ಬೊಕ ದಾದ ಮಲ್ಪುಂಡು? ಕೆಲೆಂಜಿದ ಏರುನ ಏರ್ಲ ಇಜ್ಜಿಡ ಬೊಕ ಮ್ಯೂಟ್ ದೀದೊಂತೆ ಕೇರಳ ಬತ್ತದ ಹಾಯ್ ಹಲೋ ಪಂದ್ ಪೋಪೆರ್ ಅಂಚ. ಯಾನ್ ಐಕೆ ನನ್ನ ನಿಕುಲು ಉಂತುದು ವಾಚ್ಮ್ಯಾನ್ ಲಕ ಕಾಪುನ ಬೊಡ್ಚಿಂದೆ ಯಾನ್ ಬತ್ತೀನಿ ಪಾತೆರ್ಗ ಒಂಜಿ ರಡ್ಡ್ ಪಾತೆರ್ದು ಪೋಯಿನಿ. ನಾನೊಂಜಿ 20 ಮಿನಿಟ್ಸ್ ಉಂಡು ಸಪೋರ್ಟ್ ಮಲ್ಪೆ ಮಾತೆರ್ಲ. ಬೊಕ್ಕ ಒಂಜಿ 20 ಮಿನಿಟ್ಸ್ ಆಯ್ಕೆ ಯಾನ್ ಲೈವ್ ಎಂಡ್ ಮಲ್ಪೆ. ಓಕೆ, ನನ್ನ ಒಂಜೇ ಗಂಟೆದೆ ಐದು ಹೆಚ್ಚೆ ಆಪುಜಿ, ಐದು ಹೆಚ್ಚೆ ಈ ಚಾರ್ಜ್ ಉಂತುಜಿ. ಸಿಂಪಲ್ ಬಾಯ್ ಒಂದು ಮ್ಯೂಟ್ ಲೈವ್ ಇತ್ತಿನ ಸಿಂಪಲ್ ಬಾಯ್ ರಡ್ಡ್ ಮೆಸೇಜ್ ಮಾಡಿ ಟುಕ್ಕ ಹೋಗಿಲ್ಲ ಅದು ಜಂಪಿಂಗ್ ಜಂಪಿಂಗ್. ಇತ್ತೆ ಬರ್ಪೆ ಉಂತುನೆ. ಓಕೆ ಓಕೆ, ಪೋದ್ಬಲೆ ಪೋದ್ಬಲೆ. ದೋಣಿ ಸಾಗಲಿ ಮುಂದೆ ಹೋಗಲಿ, ದೂರ ತೀರವ ಸೇರಲಿ, ಬೀಸೋ ಗಾಳಿಗೆ ಬೀಳು ತೇಲು, ತೆರೆಯ ಮೇಗಡೆ ಹಾರಲಿ. ಆಹಾ ಹಾ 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 ನಾ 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 ನಾ. ನೀ ಬಂದು ನಿಂತಾಗ, ನಿಂತು ನೀ ನಕ್ಕಾಗ, ನಕ್ಕು ನೀ ಸೆಳೆದಾಗ, ಸೋತೆ ನಾನಾಗ. ಘಾಟೋ ಪದ್ಯ ಬರ್ಪುಂಡು. ಗಾ ಗ ಗ ಗಗನದಲ್ಲಿ ಮಳೆಯ ದಿನ, ಗುಡುಗಿನ ತನನ, ಆತನನ ದಿನ, ಧರಣಿಯಲಿ ಅಸ್ತಿನ ಜನನ, ಮಲೆನಾಡಿನ ಮಳೆ ಹಾಡಿನ ಪಿಸುಮಾತಿನ ಹೊಸತನ ಸವಿರಿನ. ಧಾಮದಲ್ಲಿ ಲೇ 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 ಲೇಟ್ ಬರ್ಪುಂಡು ಪದ್ಯ. ಲೇ ಲಾ ಲೇ ಲಾಟ್ ಬರ್ಪುಂಡು. ನಾನೇ ನಾನೇ ಸುಕುಮಾರ, ನಾನೇ ಮುದ್ದು ಬಂಗಾರ. ರಾಟೋ ಬರ್ಪುಂಡು. ರಾಯರು ಬಂದರು ಮಾವನ ಮನೆಗೆ, ರಾತ್ರಿಯಾಗಿತ್ತು. ಹುಣ್ಣಿಮೆ ಹರಸಿದ ಬಾನಿನ ನಡುವೆ ಚಂದಿರ ಬಂದಿತ್ತು, ತುಂಬಿದ ಚಂದಿರ ಬಂದಿತ್ತು. ಇನ್ಸ್ಪೈರಿಂಗ್ ವರ್ಲ್ಡ್ ಬರ್ತೀರಿ ಹಾಯ್ ಪನಂದ್ರೆ. Hi inspiring, welcome to my live. Like done ಪನಂದ್ರೆ. Thank you so much inspiring, thank you. ಬೇಲೆದು ಬರ್ತಾರೆ ಶಾಲಿನಿ ಸಿಸ್, ಬೇಲೆದು ಬತ್ತೀನತ್ತೆ ಹತ್ತನ ನಂಬರೋಳ. ವಾ ವಾ ಪನೊಂದುಲ್ಲೇರು ಯಾನಂಡತೆ ಶಾಲಿನಿ ಸಿಸ್ ದಾದೆ ಗೊತ್ತನೆ ಇಂಚ ಕುಳ್ಳುಂಡ ಫ್ಯಾನ್ದ ನಿದ್ರೆ ಅರ್ಪುಂಡು. ಐಕ್ ಅಂತ್ಯಕ್ಷರ ಯಾನ್ ಒರ್ತಿಯೇ ಗೊಬ್ಬು, ಒಂಜೊಂಜಿ ಅಕ್ಷರ ಒರಿಪೋದೆ ಒರಿಪೋದೆ ಅಂತ್ಯಕ್ಷರಿ ಗೊಬ್ಬು. ಕಾಫಿ ಪನೊಂದುಲ್ಲೆ. ಆ ಇತ್ತೆ ಬತ್ತೀನಿ ಅಂದೆ. ಕಾಫಿ ಆಂಡೇರ್ನ ಎನ್ನ ಆಂಡಿಯೇ ಕಾಫಿ ಕಾಫಿ ಆದ್ ಕುಲ್ಲಿನಿ ಯಾನ್ ನನತ್ತೆ ಪೂರ ಆಯ್ಕ ಕೂಡ ಒಂದ್ಸಲ ಬರೋಡ ಆಪುಂಡು. ಕಾಫಿ ತರೆ ಬೇನೆ ಆಪುನಿ ಚೂ ಮಧ್ಯಾಹ್ನ ಜಯಿಚ್ಚಿ ಅಂಚ ಅವ್ರು ಲೈವ್ ಮಲ್ತದ ಪೋದೊಂಚೂರು ಜೆತೊನುಗ ನೆನ್ಮು ಜೆತೊಂಡ ಬೀಡಿ ಕಟ್ಟಂಡು ಅವುಲ ಆಪುಂಡು ಕೂಡ. ಅಟಿಲ ಆವೊಡು, ಅಟಿಲ ಆತಿಜಿ. ಈರ್ ಸೂಪರ್ ಬುಡ್ಲೆ. Thank you thank you. ಎಂಜಿನೆ ಸೂಪರ್ ದಾಲ ಸೂಪರ್ ಇಜ್ಜಿ, ದಾಲ ಸೂಪರ್ ಇಜ್ಜಿ. ಒರ್ತಿ ಗುರು ಅಪ್ಪಣ can ಒರ್ತಿ ಅಂತ ಗೊಬ್ಬು ಈರ್ಲ ಯಾನ್ಲ ಗೊಬ್ಬುಗಾವೆ. ಹೆಡ್ಡೇಕ ಜಾಸ್ತಿ ದೊಂಬು ಇತ್ತೆ ಅಂಚ ಅಂದ ಜಾಸ್ತಿ ದೊಂಬುಗೆ ತೋಜೋಡಿ ತರೆನೇ ಬೇನೆ ಆಪಿನ. ಚೂರು ಜೆತ್ತಲಾಗ್ತದ ಒಂಚೂರು ಸಮ ಜೆತ್ತಲಾಕ್ ಜೆಪ್ಪೆರಂದು ಪೋಯೆ ಚೂರು ಬೇಲೆ ಲೇಟ್ ಆನಿನಿ ಅಂಚ ನಿದ್ರೆ ಬತ್ತಿಜಿ. ಬೊಕ ಚೂರು ಲೇಟ್ ಲಕ್ಕುದು, ಲೇಟ್ ಪಂಡ 5 ಗಂಟೆ ಲಕ್ಕುದೆ. ತರೆ ಬೇನೆ ಸ್ಟಾರ್ಟ್ ಆಂಡ ಬೊಕ್ಕ ದಾಲ ಆಪುಜಿ. ಎಂಕೊರ ಬೊಕ್ಕ ತರೆ ಬೇನೆ ಸ್ಟಾರ್ಟ್ ಲೈಟ್ಲ ತೂಯೆರೆ ಅಂಚ ಆಪುಂಡು. ಓ ಪನೊಂದುಲ್ಲೆರ್ ಅಂದ್ ಕೋಡೆ ಲೈವ್ ಮಲ್ದಿತ್ತಾರೆ ಶಾಲಿನಿ ಸಿಸ್. ಎಂಕ್ ಕೋಡೆ ಬರ್ರೆ ಆಯಿಜಿ. ಎಂಕುಲು ಕಟೀಲು ಪೋದಿತ್ತ ಪನ್ನಾಚು ಪ್ಲೇಟ್ ಆಂಡ್. ಜಾನ್ವಿ ಸಿಸ್ ಬೈಜೆರ್ ಏರ್ನಲ ವೀಡಿಯೋಲ ತೂತುಜಿ ರಡ್ಡ್ ದಿನೊರ್ದಿಂಚ. ಆ ಮಲ್ತಿತ್ತೆ ಯಾನ್ ಬೈ ಇನಿ ತೂಕ ಇನಿ ಬರ್ಕ. ಮಲ್ಲಿಜ್ಜಿ ಪನೊಂದುಲ್ಲೆರ್ ಇನ್ಸ್ಪೈರಿಂಗ್ ಬೈದಿತ್ತೆರ್ ಬೈದಿತ್ತೆರೆ. ಓಕೆ, ಏರ್ನಲ ವೀಡಿಯೋ ತೂಯೆರ್ಲ ಆಯಿಜಿ, ತೂವೊಡು ಎಲ್ಲೆ. ಬೊಕ ದಾದೆ ಖಾಲಿ ಕಾಫಿಯಾ ಪರ್ನಿ ದಾಲ ತಿನ್ಯರ ತಿನಿಯರ ಬೇಲೆ ದಲ್ತ್ ಬತ್ತುದು. ಇರ್ ಏತ್ ಗಂಟೆ ಬರ್ಪರ್ ಬೇಲೆ ದಲ್ತುದು? ನಾಲರೇಕಾ? ಲೈವ್ ಇಜ್ಜೆ ದಾನೆ ಓಡೆಲ ಪೋಯೆರೆ ಉಂಡೆ. ಈರ್ 12 ಆಂಡ್. ಇಜ್ಜಿ ನಾನು ಒರ್ಂಬ ಗಂಟೆಗ್ ಇಜ್ಜಿಂಡ ಏಪಲ ಒರ ನಾಡೊಂದು ಉಪ್ಪುವೆ. ಲೈವ್ ಇಜ್ಜಿಡ ಗೊತ್ತಾಪುಂಡು. ಇರಾನ ತಿಕ್ಕುಂಡು ಚಾನಲ್ ಇತ್ತೆ ನಮಗೆ ಗೊತ್ತಾಪುಂಡು ಇತ್ತೆ. ಒಂತೆ ಪಿದಯಿ ಪೋರೆ ಉಂಡು ಅಂದೆ. ಶಾಪಿಂಗಾ? ಶಾಪಿಂಗ್ ಪೋರೆನಾ? ಪೋದು ಬಲೆ ಪೋದು ಬಲೆ. ओरे मनवा तू ही बावरा है, दूध सा है कोई सितारा, एक सितारा दूध सा है कोई. ಶಾಪಿಂಗ್ ಅತ್ತೆ? ಓಕೆ ಓಕೆ, ಮಲೇಜ್ ಮಲೇಜ್, ಪೋದು ಬಲೆ ಪೋದು ಬಲೆ. ಸಪೋರ್ಟಿಂಗ್ ಉಂಡೇರು ಇನ್ಸ್ಪೈರಿಂಗ್ ಸಿಸ್ ಮಂಡ Shalini sis supporting. Thank you Shalini sis, thank you so much. ಎನ್ನ ಅಡೇನೆ ಉಂಡಿಯೆ ಮೂಜಿ ನೆಟ್ ಡಿಜಿಟ್ ಉಂಡು ಅಡೇನೆ 3. ನಾನು ಮೊನ್ನೆ ಪಂಡೆತೆ ಅಡಿಗೆ ಉಂಡು ದಾಯ ಪಂಡ ಒಂದು ಎನ್ನ ವೀಡಿಯೋ ಪಾಡ್ದು ಪಾಡ್ದಿನ ಮುರ ನಿಜ ಏತಿ ನಾನು ಎನ್ಮ ದಿನ ವೀಡಿಯೋ ಪಾಡ್ದುಜಿ ನನ್ನಯೇ ಆತೇಟೆ ಉಂಡು. ಅವು ಮಿತ್ತಲ ಒಬ್ಬಜಿ ತಿತ್ತಲ ಅರ್ಪುಜಿ ಅಂಚ ಆತ ಪೂರ ಐಟ್ ಎದುರ್ದಿಟ್ಟು ಕಮ್ಮಿ ಕಮ್ಮಿ ಆವೊಂದುಂಡು ಸ್ಟುಡಿಯೋಡು. 3 ಡಿಜಿಟ್ ಡೇ ಉಂಡು ಅಲ್ಲ ಮಿತ್ತುಡು ಉಂಡು ಫಸ್ಟ್ they ಉಂಡು ಟಿ ಯಾನ್ ಮೊನ್ನೆ ಪಂಡೆತೆ ಆತೇಟೆ ಉಂಡು. ಈರ್ನಾಡ ಈರ್ನೇ ತಾತನ ಒಂಜಿ ದಿನ ದಾಲ ಇಜ್ಜಿ, ಒಂಜಿ ದಿನ ಒಂಜಿ ಹೆಚ್ಚ ಒಂಜಿ ಇತ್ತೆ ಮೊರನಿಂಚ ದಾಲ ಲೈವ್ ಪೂರ ಸರಿ ಇಜ್ಜತೆ. ಎಂಕ್ ಒಂದು ವಾಚ್ ಅವರ್ ತಿಕ್ಕೊಂದಿಜ್ಜಿ, ಬಾರಿ ಕಮ್ಮಿ ಆತೆ ಅವು ಅಂದ ಆತೆ. ಎನ್ನ ಐದು ಡಬಲ್ ಎ ಈರು ಈರು ಪಾಡಿರತ್ತೆ ಐದು ಡಬಲ್ ಆತ ನನ್ನ. ಅವಂಚಿ ಇಂಚ ಅಂಚಿ ಇಂಚ ಅವನುಂಡು ಆತೆ ಒಂಜಿ ರಡ್ಡ್ ಹೆಚ್ಚ ಇಂಚ ಅವನುಂಡು. ವೀಡಿಯೋ ಪೂರ ಪೋಪುಜತೆ ಎಂಕುಲು ಶಾರ್ಟೇ ಪಾಡ್ಲದೆ. ಶಾರ್ಟ್ ವಾಚ್ ಅವ ತಿಕ್ಕುಜ್ಜಿ ತೋಜೋಡು ನಮಕ್. ಶ್ರೀಧರ್ ಅವ್ರು ಬಂದರು, ಹಾಯ್ ನಮಸ್ಕಾರ ಅಂತ ಹೇಳ್ತಾ ಇದ್ದಾರೆ, ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you so much. ಅಂದೆ ಅಂದೆ ಹಿರಿಯರ್ದು ಅರ್ಧ ಜಾಸ್ತಿ ಐದ ಸಮಪಾಲು ಸಮಪಾಲತ್ತ ಐದ ಕೂಡ ಅರ್ಧ ಜಾಸ್ತಿ ಬಂತಲೇ ಆಪುಂಡು ಆತುಂಡು. ಆನ್ ಉಲ್ಲೆ. Thank you, thank you, thank you. ನಾನು 10 ನಿಮಿಷ ಉಲ್ಲೆ ಒಂದು ಇನ್ಸ್ಪೈರಿಂಗ್ ಸಿಸ್ ಶಾಲಿನಿ ಸಿಸ್. ಯಾನ್ ಒಂಜಿ ಗಂಟೆದ ಬೊಕ್ಕ ಲೈವ್ ಎಂಡ್ ಮಲ್ಪೆ. 10 ನಿಮಿಷ ಆತೆ. ಕಾಫಿ ಪರ್ಪೆ ಓ ಪರ್ಲೆ ಪರ್ಲೆ ಕಾಫಿ ಪರ್ಲೆ ಕಾಫಿ ಪರ್ಲೆ ಅವೆ ಕಾಫಿ ಪರ್ನ ಅಂತೆ ಕಮ್ಮಿ ಆಪುಂಡು ನಮಕ ಬಯ್ಯದ ಕಾಫಿ ಪರ ಪರ್ಪಿನ ಅಭ್ಯಾಸ ಒಂಜಿ ದಿನ ಪರ್ಚಿರೋಣ ಅದು ಎಂಕಲಂಚೆನೆ ಪರ್ಚಿರೋ ಒಂಚೂರು ಲೇಟ್ ಆದ ದಾಂಡ ಸರ ಬೇರೆ ಗೊತ್ತಪ್ಪಣ ಅಪ್ಪ ಗೊತ್ತಪ್ಪಣ ಆ ಕಾಫಿ ಬರ್ಪುಜಿ ಅಂಚ ಪರ್ಲೆ ಪರ್ಲೆ ಪರ್ದು ಪರ್ಲೆ. ಶ್ರೀಧರ್ ಅವರೇ ಕಾಫಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ ತಿಂದ್ರಿ ಸಾಯಂಕಾಲ? ಸ್ನ್ಯಾಕ್ಸ್ ಏನು ತಿಂದ್ರಿ? ಬಯ್ಯಗ್ ಪರ್ಪುಜಿ ಅನ್ ಪನೊಂದುಲ್ಲೆರ್ ಅಂದೆ ಚಾಕುಂಡತೆ ಶಾಲಿನಿ ಸಿಸ್ ಒಂಜಿ ಏಲಕ್ಕಿ ಇತ್ತಂಡ ಪಾಡ್ಲೆ ಬೊಕ್ಕ ಐರ್ ಪರ್ಪರಿಜೆ ಗೊತ್ತುಜಿ ಬೊಕ್ಕ ಶುಂಠಿ ಶುಂಠಿ ಗುದ್ದುದು ಪಾಡ್ಲೆ ಚಾ ಕೊದ್ದಿನಾಗ ಅಪಗ ಐತ ಕಮ್ಮೆನೊಳೆ ಮಸ್ತ್ ಲಾಯ್ಕ್ ಆಪುಂಡು ಬೊಕ್ಕ ಪರ್ರೆಲ ಎಡ್ಡೆ ಆಪುಂಡು ಈಗ ತರೆಬೇನೆ ಪೂರ ಮಸ್ತ್ ಎಡ್ಡೆ ಆಪುಂಡು ಶೀತಗ್ ತರೆಬೇನೆಗ್ ಏಲಕ್ಕಿ ಬೊಕ್ಕ ಉಂದು ಶುಂಠಿ ಗುದ್ದುದು ಪಾಡ್ಂಡ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು ಪರ್ರೆ ಎನ್ನ ಎಲ್ಲೆ ಒರಾರ ಪರ್ಪುಜಿ ಚಾ ಬಿಸ್ಕಿಟ್ ಮುರ್ಕಾರೆ ಒಂಚೂರು ಚಾ ಪರ್ಪೆದೆ ಖಾಲಿ ಬಿಸ್ಕಿಟ್ ಮುರ್ಕ ಮಾತ್ರ ಅಂಚ ಆಯಗ್ ಅವು ಪಂಡ ಆಪುಜಿ ಅಂಚೆ ಯಾನ್ ಹಸ್ಬೆಂಡ್ ಪೂರ ಎಂಕುಲು ಅವು ಪರ್ಪ ಲಾಯ್ಕ್ ಆಪುಂಡು ಎಂಕ್ಲೆಗ್ ಅವು ಶುಂಠಿ ಪಾಡ್ ಶುಂಠಿ ಏಲಕ್ಕಿ ಪಾಡ್ದು ಚಾ ಮಲ್ತ್ಂಡ ಸೂಪರ್ ಆಪುಂಡು ಪರ್ರೆ ಒಂಜಿ ಏಲಕ್ಕಿ ಪಾಡ್ಂಡ ಯಾವು ಖಾಲಿ ಶುಂಠಿಲ ಒಂಚೂರು ಒಂಜಿ ಗೊಜ್ಜುದು ಪಾಡೊಡು ಚೂರು ಕೊಜ್ಜೊಡು ಅವು ಕನ್ನ ಕೊಜ್ಜೊಡು ಅಂದ್ ಅವು ಲಾಯ್ಕ್ ಆಪುಂಡು ಎನ್ನ ಜೋಕುಲು ಒರಿಯೆ ಬರ್ಪೆ ಮಲ್ಲ ಒಂಚೂರು ಬರ್ಪೆ ಟೇಸ್ಟ್ ತೂಪೆ ಎಲ್ಲೆ ಆಪುಜಿ ಅಕುಲು ರಡ್ಡ್ ರಡ್ಡ್ ಬೇತೆ ಇಂಚಿ ಏನೆಕ್ ಮಲ್ಪುನು ಯಾನ್ ಚೂರು ಬಿಸ್ಕಿಟ್ ಮುರ್ಕವು ನೈಟ್ ಐಕ್ ಯಾನ್ ಬೊಕ್ಕ ಬೇತೆ ಮಲ್ಪುಜಿ ಅಕ್ಲೆಗ್ ಇಷ್ಟ ಬತ್ತುಂಡ ಯಾನ್ಲ ಮೇನ್ ಪಂಡ ಎನ್ನ ಹಸ್ಬೆಂಡ್ ಎನ್ನ ಹಸ್ಬೆಂಡ್ಲ ಯಾನ್ಲ ಅಂಚ ಮಲ್ತ್ ಪರ್ಪೆರ್ ಅಡೇ ಜನ ಮಸಾಲೆ ಆ ಮಸಾಲೆ ತಿಕ್ಕುಂಡು ಮಸಾಲೆ ಗುಜರಾತ್ ಪೂರ ಅವೇ ಮಸಾಲೆ ಟೀ ಉಂಡತೆ ಅವು ಬಾರಿ ಮಸಾಲೆನೆ ತಿಕ್ಕುಂಡು ಐತ ಮಲ್ದಿನ ಅವು ಕಂತ್ ದೀಂಡಲ ಆಪುಂಡು ಅವುಲ ಲಾಯ್ಕ್ ಆಪುಂಡು ಮಾತ ಬೆಚ್ಚ ಬೆಚ್ಚ ಪರೊಡು ಯಾನ್ ಮಾತ್ರ ಚಾ ಉಂಡತೆ ಬೆಚ್ಚ ಪರ್ಪುಜಿ ಯಾನ್ ಅದು ಚೌಲಿ ಮಲ್ತುದೆ ಪರ್ಪಿನಿ ಬೆಚ್ಚ ಚಾ ಸೂಪರ್ ಆಪುಂಡು ಚಾ ಇತ್ತೆ ಎಂಕ್ ಪರ್ಕಂದ್ ಆಪುಂಡು ಕುಡೊರ ಮಲ್ತ್ ಶೂಟಿ ಗುದ್ದುದು ಪಾಡ್ದು. ಕಾಫಿ ಪರ್ಲೆ ಅವೇ ಯಾನ್ ಪಾತೆರ್ನಿರೆ ಕಾಫಿ ಪರ್ರೆಲ ಆವಂದ್ ಸಾರಿ. ಜಗವೇ ನೀನು ಗೆಳತಿ ನನ್ನ ಜೀವದ ಒಡತಿ ಉಸಿರೇ ನೀನು ಗೆಳತಿಯೇ ನನ್ನನ್ನು ನಡೆಸು ಸಾಥಿಯೇ ಜಗವೇ ನೀನು ಗೆಳತಿಯೇ. ಮರುಭೂಮಿ ನಡುವಲ್ಲಿ ಕಂಡಾವೋ ಚಿಲುಮೆ ಕನಸುಗಳ ನಿನ್ನನೆ ನಿನಗೇನು ನಾನು ನೀಡಲೇ ಜಗವೇ ನೀನು ಗೆಳತಿ ನನ್ನ ಜೀವದ ಒಡತಿ. ನೀನು ಗೆಳತಿ ನನ್ನನ್ನು ನಡೆಸು ಸಾಥಿಯೇ. ನಿಂಗಾಗಿ ಹೇಳುವೆ ಕಥೆ ನೂರನು ನಾನಿಂದು. ಬೆಳಗಿಸುವೆ ನಿನ್ನನು, ಇರುಳಲ್ಲಿ ಕಾಣುವೆ ಕಿರುನಗೆಯನು. ನೀರು ಪೂರ ಖಾಲಿ ಮಲ್ಪೊಚ್ಚಿ, ನಾಲ್ ದಿನ ನೀರಿಚ್ಚಿಗೆ. ಓಕೆ, ಈ ಸುಂದರ ಬೆಳದಿಂಗಳಲ್ಲಿ, ಕಂಪಿನ ಅಂಗಳದಲ್ಲಿ, ನನ್ನ ನಿನ್ನ ನಡುವಿನಲ್ಲಿ. ಲಲ ಲಾ ಲ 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 ಲ. ನಿನ್ನ ಈ ಸವಿಶ್ರುತಿಯಲ್ಲಿ ಹೂನಾಗಿ, ಈ ಸುಂದರ ಬೆಳದಿಂಗಳ, ಈ ಕಂಪಿನ ಅಂಗಳದಲ್ಲಿ, ನನ್ನ ನಿನ್ನ ನಡುವಿನಲ್ಲಿ. ನಾ ನಿನ್ನ ಈ ಸವಿಶ್ರುತಿಯಲ್ಲಿ ಹೂನಾಗಿ. ಬೇಡ, ಸುಂಕವಿಲ್ಲ, ದೂರ ಬೇಡ, ಅಂಕೆ ಇಲ್ದ ಶಂಕೆ ಬೇಡ. ಆಹಾ. ದುಃಖಕ್ಕೆ ಏನು ಗುಟ್ಟೆ? Every day be happy. ಅಮ್ಮ ತಾಯಿ ಭಿಕ್ಷೆ ಕೊಟ್ರವ. ಶಾಲಿನಿ ಅಮ್ಮ ಅವರೇ, ಶಾಲಿನಿ ಅಮ್ಮ ಉಲ್ಲೇರೆ. ಶಾಲಿನಿ ಸಿಂಪಲ್ ಬಾಯ್ ದೂರ ಪೋದಿತ್ತು, ಚಾಪಾಡ್ದು ಬರ್ತೀನಿ. ಶಾಲಿನಿ ಸಿಸ್ ಉಲ್ಲೇರು, ಆನ್ ಉಲ್ಲೆ ಪಂಡೇರು, ಚಾಪಾರ್ಪೆ ಪಂಡೇರು ತಡೆವೇನಪ್ಲು ಚಾ ತೂಡಿತ್ತು ಉಲ್ಲೇರ. ಶಾಲಿನಿ ಸಿಸ್ ಉಲ್ಲಾರೆ. ಯಾನ ಯಾನ್ ಬಾಜನ ದಿಕ್ಕೊಂದಿತ್ತೀನಿ, ಎಲ್ಲ ತೋಜಿರತ್ತೆ ಈ ಕಡೆ. ಬಾಜನ ದಿಕ್ಕಗ ಚಾಪತ್ತಿನ ಬಾಜನ ಉಂಡು. ಬಾ ಸಿಂಪಲ್ ಬಾಯಿ ತಿನ್ನಿ ಬಕ್ಕ ಮುಕ್ಕಿ ಬಕ್ಕ ಬಾಜಲ ದೆಕ್ಕೊಚ್ಚ ಅವೇ ನಡೆಗೆ ದೀದು ಕುಲ್ಲರಾಪುಣ ಇಜ್ಜತೆ. ಚಾ ಬೊಕ್ಕ ಪರ್ಪಿನ. ಓಕೆ ಓಕೆ, ಎಂಕುಲು ಚಾ ಪರ್ತಿನ ಬಾಜನ ಉಂಡು, ಚಾ ಮಲ್ದಿನ ಬಾಜನ ಉಂಡು, ಚಾ ಪರ್ತಿನ ಬಾಜನ ಉಂಡು. ಪೂರ ದೆಕ್ಕದು ನಾನು ಅಡಿ ಅಡಿಗೆಗೆ ರೆಡಿ ಮಲ್ಪೊಚ್ಚಾ. ಮತ್ತೆ ಅಡಿಗೆ ಅವಳು ದಾಲ್, ವೈಟ್ ರೈಸ್ ದಾಲ್ ಬೊಕ್ಕ ಡಿಸ್ಕೋ ಮೀನ್ ಫ್ರೈ. ಯಾನ್ ಏನ್ ನೋಡಿ ಯಾನ್ ತಿನ್ನೊಂದೇ ಉಪ್ಪುನು ಅದೇ ಸಿಂಪಲ್ ಬಾಯ್. ಇದು ಘೋರ ಅನ್ಯಾಯ. ದಾಯಿ ಬಾಜನ ದೆಕ್ಕೆರ ಬಲ್ಲಿಯ ತಿನಿ ಬೊಕ್ಕ ಬಾಜನ ದೆಕ್ಕೊಚ್ಚ, ಬೊಕ್ಕ ಬಾಜನ ದೆಕ್ಕದೆ ಕೂಡ ಅಡಿಗೆ ರೆಡಿ ಮಲ್ಪೊಚ್ಚ. ಯಾಕೆ ಘೋರ ಅನ್ಯಾಯ? ಅದೆಲ್ಲ ಘೋರ ಅನ್ಯಾಯ ಇಲ್ಲ. ಪೊಂಜೋಲಾಯಿನಕುಲು ಮಾತೆಲ್ಲ ಮಲ್ಪೇರವು. ಬಾಜನದ ದೆಕ್ಕುವೆರ್, ತಿನ್ಪೇರು, ಬಾಜನ ದೆಕ್ಕುವೆರ್, ಕೂಡ ಕೂಡ ಅಡಿಗೆ ಮಲ್ಪೇರು, ಕೂಡ ಉಣ್ಪೇರು, ಕೂಡ ತಿನ್ಪೇರು ಅವೇ. ಶಿವನು ಭಿಕ್ಷಕ್ಕೆ ಬಂದ ನೋಡು ಬಾರೆ ತಂಗಿ, ಇವನಂತ ಚೆನ್ವಾಡಿಲ್ಲ ನೋಡು ಬಾರೆ. ಬಕ್ಕ ಇಂಚಿನ ಮುಕ್ಕುನ ಪಾತೆರ ಬಕ್ಕ ದಾದಿ ಪನ್ಪಿನಿ ಸಿಂಪಲ್ ಬಾಯ್. ಏ ಪ ಏ ಪಣ ಉನ್ಪಿನಿ ತಿನ್ಪಿನಿ ಅವೇನೇ ಪಾತೆರೊಂದು ಉಪ್ಪುಡು. ಅಪ್ಪ ಕೊಂಚ ತಿನ್ನೆ ಅಂತೆ ಕರವುಜ ಕೂಡ ಬೈಯಾಗ ಕೂಡ ಬಂಜಿ ಕಲಿ ತಿನ್ನೆ ಅಂತೆ ಕರಣ್ಣತೆ ಬೈಯಾಗ ಮಲ್ತಿನ ವೇಸ್ಟ್ ಆಪುಜಿ ಜಿನ್ನ. ಇಂದೇ ಪೊಂಜೋಲೆ ದಾದ ಗೊತ್ತನೆ ಹೌಸ್ ವೈಫ್ ಆಗ್ಲಿ ಒಂಜಿ ಕಾಣೆ ದಾದ ಚಾಕ್ ತಿಂದ್ರೆ ಮಧ್ಯಾಹ್ನ ದಾದ ಮನಸ್ಸುಗು ಬೈಯಾಗ ದಾದ ಮನಸ್ಸುಗು. ವೈಷ್ಣವಿ ಬತ್ತೇರು ಹಾಯ್ ಪನೊಂದುಲ್ಲೇರು. ಹಾಯ್ ವೈಶು. ಸಂಧ್ಯಾ ಮಾಮಿ ಓಲುಲ್ಲೇರ ಉಲ್ಲೇರ? ಸಂಧ್ಯಾ ಮಾಮಿ ಓಲುಲ್ಲೇರು? ಸಂಧ್ಯಾ ಮಾಮಿ ಇರೆಗೆ ಅಪ್ಪ ಸಂಧ್ಯಾ ಮಾಮಿ ಆತೀನಿ. ಸಂಧ್ಯಾ ಜೈದಲ ಅತ್ ಚೂರು ಬೇಲೆಡುಲ್ಲ ಬೇಲೆಡು ಉಪ್ಪೋಡು. ಯಾಕಡೆ ಅಲ್ಲಿ ಲೈವ್ ಮಲ್ಪದೆ ಮ್ಯೂಟ್ ಲೈವ್ ಇತ್ರ ಅಂದೆ ಕಡೆ. ವೈಶು ಅಕ್ಕ ಪನೊಂದುಲ್ಲೇರು. ವೈಶ್ ಎಲ್ಲಿಯೇ? ವೈಶು ಎಲ್ಲಿಯ? ಎನ್ನ ಮರ್ಮಲ್ ವೈಶು. ಹಾಯ್ ಸಿಂಪಲ್ ಪನೊಂದುಲ್ಲೇರು. ಇನ್ಸ್ಪೈರಿಂಗ್ ವರ್ಲ್ಡ್ ಸಾರಿ ಸಾರಿ. ದಾಯೆಗ್ ವೈಶು ಸಿಸ್ ಪನೊಂದುಲ್ಲೇರು? ದಾಯೆ ವೈಶು ಸಾರಿ? ಹಾಯ್ ಸಿಂಪಲ್ ಇಂದೆ ತೂಲೆ ಇತ್ತೆ. ಸಿಂಪಲ್ ಬಾಯ್ ಸಪೋರ್ಟಿಂಗ್ ಮೆಸೇಜ್ ಪಾಡ್ಲೆ, ಉದ್ದೊದ್ದದ ಮೆಸೇಜ್ ಪಾಡ್ಲೆ, ಮಲ್ಲ ಮಲ್ಲ ಮೆಸೇಜ್. ಯಾನ್ ಲೈವ್ ಎಂಡ್ ಮಲ್ಪೆ. ವೈ ಶಾಲಿನಿ ಸಿಸ್ ಬಾಯ್. ಲೈವ್ಗೆ ಬತ್ತದ ಸಪೋರ್ಟ್ ಮಲ್ತಿನ ಮಾತೆರ್ಗ್ಲ thank you so much. ಅಂಚ ಎಲ್ಲ ಕಾಂಡೆ ಎನ್ ಮಾಂಟೆಗ್ ಲೈವ್ ಉಂಡು, ಬತ್ತದ ಸಪೋರ್ಟ್ ಮಲ್ಪೆ ಮಾತೆರ್ಲ. ಎಂಕ್ ಕುಸಲ್ ಉಂಡು, ಕುಸಲ್ ಉಂಡು ಅಂದಂದು ಕುಸಲ್. ಸಿಂಪಲ್ ಬಾಯ್ ಕುಸಲ್ ಬಾಯ್ ಸಿಂಪಲ್ ಬಾಯ್. ನಾನು ಕುಡೊಂಜಿ ಅಕೌಂಟ್ ಮಲ್ಪಲೆ. ಸಿಂಪಲ್ ಬಾಯ್ ಕುಸಲ್ ಬಾಯ್. ಟೀಚರ್ ಟೀಚರ್ ಟೀಚರ್. ಶಾಲಿನಿ ಸಿಸ್ ಬಾಯ್. ಅವೇ ಶಾಲಿನಿ ಸಿಸ್ ಬೊಕ್ಕ ಏರ್ಪುರ ಬೈದಿತ್ತ ರಂಜಿತ್ ಬೊಕ್ಕ ಏರಿ ಬೈದಿತ್ತೆರ್ ವೈಶು. ವೈಶು ಬಾಯ್. ಬೊಕ್ಕ ಶ್ರೀಧರ್ ಬತ್ತಿದ್ದೀರಿ, ಬೊಕ್ಕ ನಮ್ಮ ಭಟ್ರು ಬತ್ತಿತ್ತೇರು, ಬೊಕ್ಕ ಪೂರ ಕೆಲವು ಕೆಲವು ಜನ ಬತ್ತಿತ್ತೀರು ಮಾತ್ರ. ಮಾತೆರೆಗ್ಲ thank you so much. Okay, bye bye simple bye bye inspiring bye bye ಮಾಮಿ ಪನೊಂದುಲ್ಲೆರ್. ಬಾಯ್ ಬಾಯ್ ವೈಶು ಬಾಯ್. ಅರುಣ್ ಕುಮಾರ್ ಬತ್ತೀರಿ, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಅರುಣ್ ಕುಮಾರ್. ಅರುಣ್ ಅರುಣ್ ಕುಮಾರ್ ಅವರೇ, ನಾನು ಲೈವ್ ಎಂಡ್ ಮಾಡ್ತಾ ಇದ್ದೇನೆ. ನೀವು ಬಂದ್ರಿ, ತುಂಬ thank you so much. ನಾಳೆ ಬೆಳಿಗ್ಗೆ 8 ಗಂಟೆಗೆ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ, ಆಯಿತಾ? ನೀ ಅರುಣ್ ಕುಮಾರ್ ಬರ್ತೀರಾ? ಈ ಕಾರ್ಯಕ್ಕೆ ಹಾಯ್ ಬನ್ನಿ. ಓಕೆ ಅರುಣ್ ಕುಮಾರ್ ಅವರೇ, ಬಾಯ್. ನಾಳೆ 8 ಗಂಟೆಗೆ ಲೈವ್ ಉಂಟು, ಬಂದು ಸಪೋರ್ಟ್ ಮಾಡಿ, ಆಯಿತಾ? Okay, bye bye.